ತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲೆ ತಲಿ ಪಾಲೆ ತೆಲ್ತ ಬೋರಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲೆ ತಲಿ ಪಾಲೆ ಪಪಾ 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 ಬಲೆ ತಲಿ ಪಾಲೆ ಪಪಾ ಪಪಾ ಪಪಾ. ಮಾತೆರಲು ಸೋಲ್ಮೆಲು ಬಂದಲ ಈ ಮಣ್ಣದ ಅಧಿಕಾರ ಕುಟುಂಬದ ಅಧಿಕಾರವನ್ನು ಪತ್ತೊಂದು ಬೈದಿನ ಚಿತ್ತಿನ ದೈವ ಪಂಜುರ್ಲಿನ ನುಡಿ ಕಟ್ಟೊಡಂಜಿ ಪಾತೆರ ಬರ್ಬಿಟ್ಟು ತುಳುನಾಡು ಎಂಚ ಉಂಡಾಣಂದು ಆನಿದ ಕಾಲೋಡು ಕೇನೋಡುಗೆನ ಇಡ ಬುದ್ಧಿಯ ಬೆಂದರೆ ಬಲ್ಪುಗು ಸೂರ್ಯದೇವರೇ ಕಂತುಗೆ ಚಂದ್ರದೇವರು ಬಲ್ಪುಗು ಸೂರ್ಯ ಕಂತುಗೆ ಚಂದ್ರ ತೆನ್ಕಾಯಿ ಸೆಲಿಯಂದ್ರೆ ಬಡಕಾಯಿ ಬಾಲನಕು ಮಾರೆ ನಾಲಂದ ಲೋಕಡು ನಾಲ್ಗುಂಡ ದೇವರು ಮೂಜಂದ ಲೋಕಡು ಮೂಜಿತನ ಭೂತೋಲು ಕಲ್ಲಿಡು ನಾಗಿ ಪುಂಚೋಡು ಸರ್ಪೆ ಸಾರಗಲ ಹಸಿರೇರು ದೇರ್ಗಲ್ಲ ಬೆಮ್ಮೆರು ಉದಿಯ ಬಿನ್ನ ಪೊರ್ತುಡು ಮಿತ್ತನ್ನ ತೂನಗ ಮಿತ್ತ ಬಾನುಡು ಜಂಬಿದಾರೆ ಉದಿತಿಜಿ ತೀರ್ಥನ ತೂನಗ ತೀರ್ಥ ಭೂಮಿಡು ಪುಲ್ಲೆ ಕೊಡಿ ಕೊಡ್ತಿಜಿ ಅಪಗ ಪನ್ಪೇರು ಸ್ವಾಮಿ ಬಾನ ಪತ್ತೋಡು ಭೂಮಿ ತಿರ್ಗೋಡು ಭೂಮಿ ಪತ್ತೋಡು ಬಾನ ತಿರ್ಗೋಡು ಎಡಗೈ ತಟ್ಟೆ ಸ್ವಾಮಿ ಬಾನ ತಿರ್ಗಾರೆ ಬಲಗೈ ತಟ್ಟೆ ಸ್ವಾಮಿ ಭೂಮಿ ತಿರ್ಗಾರೆ ಬಾನ ಮುತ್ತರೆ ಭೂಮಿ ಬಿತ್ತರೆ ಬಾನ ಮುತ್ತರೆ ಭೂಮಿ ಬಿತ್ತಿನ ಬಾನುಡು ಜಂಬಿದಾರೆಗೆ ಬಿತ್ತಿಂಡು ಬಾನುಡು ಮೇಲೆ ಉದಿಯ ಬೆಂದನು ತಾಳಬೆ ತಂಬವೆ ಪಂಪಿನ ತಿಡಿಲು ಕುಂಕುಮ ಪನಿ ನೀರ ಬರ್ಸ ಭೂಮಿಗೆ ಬುರುಡು ಭೂಮಿ ಹಿಡ್ಕೊಂಡಿದ್ದಾನೆ ಕಡಿರದೆ ಕದಿಕೆ ಬುಲೆಟ್ ಮೇಲೆ ಉದಿಯ ಬೆಂದಿನ ಅಧಿಕಾರಿ ಪಂಪಿನ ಸತ್ಯದ ಬುಲೆ ಬಾರೆಡ್ ಮೇಲೆ ಉದಿಯ ಬೆಂದಿನ ಆದರೆ ಭೂದರೆ ದೇಬಾರ ಪುಲ್ಲ ನಡಿಗೆಡು ಉದಿಯ ಬೆಂದಿನ ರಾಜಬಾರಿ ಪಂಪಿನಂಚಿತನೆ ಕೆಂಪು ಬೊತ್ಪೆ ಗೋವುಡು ಮೇಲೆ ಉದಿಯ ಬೆಂದಿನ ಕಾಸಿಗ ಬೋತಿನ ಕಬೋಲ್ತಿಗವು ಪನವುಡು ಮೇಲೆ ಉದಿಯ ಬೆಂದಿನ ಇಕ್ಕೇರ್ ಚಕ್ರ ಪಾದೇರಿ ಪನವು ಬಂಗಾರಡು ಮೇಲೆ ಉದಿಯ ಬೆಂದಿನ ಕುರುಜಾತ್ ನಾಣ್ಯ ಬಂಗಾರ ಈತ ಮಾತ ಉದಿಯ ಬೆಂದಿನ ಪೊರ್ತುಡು ದೈವಲು ಉದಿಯ ಬೆಂದಿನ ಹೋಲೊಂದು ಕೆನ್ನಗ ಮೂಡಾಯಿ ಗಟ್ಟದ ಮೆತ್ತು ಕಂಡಬಲೆ ಬರಿಟ್ಟು ಕರ್ಮಿನ ಸಾಲಿಡು ಬೇಲೂರ ಪದವುಡು ಈಚಾನಗರು ತರಳಿದ ತಂಪುಡು ನೀರ ಪರಿಪಡು ಅಣಿಗಲ ದಂಪೆಡು ಉದಿಯ ಬೆಂದಣಿ ಎಂದು ಪಂಡೇರು ಅಂಚಿತ್ತಿನ ದೈವಲೇನು ದುಂಬುಡುದಿ ಒಂದು ತುಳುನಾಡಿದ ಒಂಜಿ ಪುಟ್ಟು ಉಡವುಡೆ ಒಂಜಿ ವಿಶೇಷ ಉಂಡು ಒಂಜಿ ಬಾಲೆ ಪುಟ್ಟು ನಾಡು ಎಂಚ ಅಂದು ನಮ್ಮ ತುಳುತು ಜನಪದ ಸಾಹಿತ್ಯಡು ಬನ್ಪೇರು ಉಡ ಬೇನೆ ಬನ್ನಗ ಒಕ್ಕ ನೂಲು ಕಟ್ತೀರು ನೇಲೆ ಕಟ್ಟಿಯರು ಅಂಗೈಗೆ ಎಣ್ಣೆ ಪಾಡ್ದು ಬಂಜಿ ಪೂಜಿಯರು ಮೂಜಿ ಸರ್ತಿ ಕದ್ರ ಪೋಡಿಗೆ ದೆತ್ತೇರು ಬಂಜಿ ಪೂಜಿಯರು ಪುಟ್ಟಿ ಪುಲಟ್ಟು ಪೂವಲು ಕುದ್ದಿರು ಚಂಡಿ ನೀರಿಡಿ ಮೀಪಾಯರು ನೇಲೆ ಕಟ್ಟಿಯರು ಒಕ್ಕನೂರು ಕಟ್ಟಿಯರು ಬೊಕ್ಕಣ ಪಾಡಿಯರು ನಾಲಿಲ್ಲ ಪೊಂಜೋಲ್ ಎತ್ತರು ಪೆತ್ತ ಕೈ ಕಂಜಲು ಕಿದೆ ಪೊಗ್ಗು ನಂಚಿತ್ತಿನ ಪೊರ್ತುರು ಪುಟ್ಟಿ ಬಾಲಿನ ತೊಟ್ಟಿಲ್ಡು ಪಾಡ್ದು ಕೆಬಿಟ್ಟು ಪುಟ್ಟ ಪುರಪುನು ಮೂಜಿ ಸರ್ತಿ ಪಂಡೇರು ಸೇರ್ದಿ ಸಭೆಕ್ ಬಜಿಲು ಮೊರೆತದು ಪಟ್ಟಿಯರು ಅಂಚ ಪುಟಿನಂಚಿತ್ತಿನ ಬಾಲೆಗೆ ಒಂಜತ್ತು ಒಂಜಿ ವಿಶೇಷವಾಯಿನ ಗುಣಕ್ಕುಲುಪ್ಪುಡು ಒಂಜತ್ತು ಒಂಜಿ ಪ್ರತಿಭೆಲುಪುಡು ತುಳುನಾಡಿದ ಅಂಚಿತ್ತಿನ ಪ್ರತಿಭೆಲೆಡು ಕುಸಲ್ ಮಲ್ಪನಚ್ಚಿತ್ತಿನ ಕಲಾವಿದರ್ಲ ಅವೇತೋ ಇತ್ತೇರು ಒಂಜಾತ್ ಕಾಲಾಕುಲು ಮದೆಟ್ಟಿತ್ತೇರು ದೆಂಗಿದಿತ್ತೇಡು ಅಕಲ್ನ ದೆಂಗದಿ ಪ್ರತಿಭೆನು ಲೋಕೋಗೆ ಎತ್ತವನ ದಿಟ್ಟಿಡು ನಮ್ಮ ಟಿವಿ ಉಂಡು ಮಲ್ತಿಂಡು ಬಲೆ ತೆಲಿಪಾಲೆ ಪನ್ನಚ್ಚಿತ್ತಿನ ವಿಶೇಷವಾಯಿನ ಕುಸಲ್ದ ಪಂತನು ಇನ್ನು ಕನಗ ಪತ್ತನೆ ಐಸರುಡುಪನಚ್ಚಿತ್ತಿನ ಈ ಪಂತನು ಸುರುಮಲ್ಪನಚ್ಚಿತ್ತಿನ ಪೊರ್ತು ಬಂದರೆ ನಂಗೆ ಪತ್ತನೆ ಹೆಸಲಿಗೆ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಯಾರು ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಬಲೆದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್ ಆಯ್ತಾ ಒಟ್ಟಿಗೂ ಸುಮಾರು ಜಂತ ಮರ್ಗಿಲ್ದ ಸಾಕಾರಣ ಆ ಸಾಕಾರನ್ನು ಪೂರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೇನು ಪನೊಂದು ಇತ್ತೆ ಪಂತನು ಸುರುಮಲ್ಪನಚ್ಚಿತ್ತಿನ ಪೊರ್ತು ಪಂತ ಶುರುವಾವಡುಂದಾಂಡ ಒಂಜಿ ತೀರ್ಪುಗಾರ ಇರ್ಬೋದು ವಿಶೇಷವಾದ ಈ ಒಂಜಿ ಕೂಟನು ಉಂಡು ಮಲ್ದಿನ ಚಿತ್ತಿನ ನಮ್ಮ ಟಿವಿದ ಗುರುಕರ್ಲ ನೆಚ್ಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ತೀರ್ಪುಗಾರರನ್ನ ಪೀಠೊಡ್ಬೋದು ಒಲಗಾಡು ಬಂದಕ್ಕೆ ಏನೊಂದಿಲ್ಲ ಆಯ್ತಾ ಒಟ್ಟಿಗೂ ಎನ್ನಂಚಿನ ಕುಲು ಎನ್ನು ಪಾತಿರ್ನೇ ಸಾಧನೆ ಅಂದು ಅಂಡ ತಿರಿದಿನ ಕುಲ ಬೆನ್ಪೇರು ಪಾತಿರ್ನವು ಸಾಧನೆ ಎತ್ತು ಸಾಧನೆಯ ಫಲ ಪಾತಿರೊಡೊಂದು ಐಕೊಂದು ಎಡ್ಡೆ ಉದಾಹರಣೆ ಅದು ಉಪ್ಪುನಾರು ಪೂಣೆ ಪನ್ನಚ್ಚಿತ್ತಿನ ಈ ಒಂಜಿ ಊರುಡು ಬಂಟರ ಭವನನು ಇಡೀ ಲೋಕ ಮೆಚ್ಚುಲೆಕ ಉಂಡು ಮಲ್ಪಡೊಂದಂಡ ಆಯ್ತ ಮುತಾಲಿಕೆಯನ್ನು ವಹಿಸೊಂದಿನ ಚಿತ್ತಿನ ಪುಣೆ ಬಂಟರ ಸಂಘದ ಗುರುಕಾರ್ಲನ ಚಿತ್ತಿನ ಸಂತೋಷ್ ಶೆಟ್ರು ಅರ್ಲ ಈ ತೀರ್ಪುಗಾರರನ್ನ ಪೀಠೋಡ್ಬೋದು ಓಲಗಾಡು ಬಂದು ಕೆಲವೊಂದಲ್ಲಿ ವಿಶೇಷವಾದ ಭಿನ್ನಾದಿಗೆದ ನುಡಿನಾರು ಕೊರಡು ಬಂದು ಕೆಲವೊಂದು ರಡ್ಡು ಜನ ತೀರ್ಪುಗಾರರನ್ನ ಪೀಠಕ್ಕೆ ಎದುಕೊನೊಂದಿಲ್ಲ ಕೊಡರ ಈ ಒಂಜಿ ಪಂಥ ಪೂಣೆದ ಊರುಡು ಆವಡುಂದ ನಂಗೆ ಮಾತ ಜಾತಿ ಸಂಘಟನೆಲು ಅಂಚನೆ ಬೇತೆ ಬೇತೆ ಕಲಾಭಿಮಾನಿಲು ಕಲಾ ಪೋಷಕರನ್ನ ಸಾಕಾರ ಒದಗದು ಬೈದಂಡು ಮಾತ ಸಾಕಾರಗೂ ಸೊಲ್ಮೇಲೇನು ಪನೊಂದು ಇತ್ತೆ ಪಂತನು ಸುರ್ಮಲ್ಪ ಮೂಜನೆ ಸುತ್ತದ ಕಡೀರ ಒಂಜಿ ಕೂಟಾದ ಕಲಕ್ ಜಪ್ಪರೆವಲರು ವೈಷ್ಣವಿ ಕಲಾವಿದರು ಸಂಗತಿ ದಾದ ಅಂದಬಂಡ ಒಂಜಿ ಸೊಸೈಟಿ ಸಹಕಾರಿ ಸಂಘ ಉದೀಪನಾಪಿನಂಚಿತ್ತಿನ ಪೊರ್ತುಗಳಿಗೆಡು ಎಂಚ ಮತ ಕುಸಲ್ ಬರ್ಪುಂಡು ಪಂಪಿನ ನಿಕಲ ದುಂಬದಿ ಕಡೆ ದಿವರೆ ಬರಲ್ಲರು ಎದುಕೊಲ್ಲೆ ಮಲ್ಲ ತಾಟಿದ ಒಟ್ಟುಡು ಹಬ್ಬ ಎಂಚಿನ ಅವಸ್ಥೆ ಮಾರೆ ಇನ್ನೆಂಕ್ಲೊಂಜಿ ಅಂಸಿ ಸೊಸೈಟಿದ ಓಪನಿಂಗ್ ಮಂಡೆ ಹಾಲಾದ ಕೂಪುಂಡು ಒಂಜಿ ವ್ಯವಸ್ಥೆ ಸರಿ ಕಟ್ಟಾತನ ನೆಕಲ ಪಂಚಿನ ವ್ಯವಸ್ಥೆ ಬರೋ ಸೋಕಡು ಮಾಡ್ತದ್ದು ಇಲ್ಲೇನು ಒಂಜಿನ ವ್ಯವಸ್ಥೆ ಸರಿ ಕಟ್ಟಾತಿ ಐತೆ ಇಡೈತೆ ಅಧ್ಯಕ್ಷೆಯ ನೀ ಸೊಸೈಟಿದ ಖಾಲಿ ಅಧ್ಯಕ್ಷ ಹ್ಯಾಂಡಲ ಮಲ್ಲೇಜ್ ಕೂಡ ಇನ್ನಿತ ಕಾರ್ಯಕ್ರಮ ನಿರೂಪಣೆಲ್ಲ ಯಾನೆ ಮಲ್ಪು ಯಾನು ಪಂಡೆ ಎಂಕ ಆಪುಜಿ ಅಂಜನೆ ನಮ್ಮ ಟಿವಿದ ನವೀನನ್ನ ಪಂಡೆ ನವೀನನ್ನ ಇವ್ರು ನಿರೂಪಣೆ ಮಲ್ಪೊಡು ಐ ಕಾರ್ ಪಂಡೇರು ಎಂಕ ಆಪುಜಿ ಯಾನು ಪೂನೆಡುಲ್ಲೆ ಇರು ಪೂನೆಡುಲ್ಲರೆ ಅಂಡ ಎಂಕುಲ ಪೊನ್ನವಲು ಪೋನುಡುಂಡೆ ಎಂಚಿನ ಅವಸ್ಥೆ ಮಾರೆ ದಾತೆ ಓ ಮಾರಿ ಅಲ್ಪ ದಾತ ಮಾಡ್ಕೊಂಡು ಇಟ್ಟೆ ಬಲ್ಲ ಮಾರೈತಿ ಬಲ್ಲ
ಹೋಗಿಂಡು ಅವೆನ್ ಬೊಕ್ಕ ಅಪ್ಲೋಡ್ ಮನ್ಪೆ ಇನ್ನೇನ್ ಕ್ಲಾಸ್ ಸೊಸೈಟಿ ಓಪನ್ ಅತ್ತೆ ನಾನು ಓಪನ್ ಆನಾಗ ಮೂಲ ಬಂದಾಪು ನಾನು ಎಂಚಿನೆ ಬಂದಾಪುನಿ ಮರ್ಲನಕ ಮಾತಾಡುತ್ತೆ ಏ ಇರೇ ಗೊತ್ತು ಮಾರೆ ಅವು ಓಪನ್ ಆನಾಗ ಲೈವ್ ಬರ್ಪೆ ಲೈಕ್ ಕೊಡ್ದು ಕಮೆಂಟ್ ಮಂತ್ ಶೇರ್ ಮಾಡ್ಕೊಡು ಮರ ಕೊಡ್ಚಿ ದಿಪ್ಪೆ ಬಾಯ್ ದಾದೆ ಫೋನ್ ಮಾತೊಂದಾದ ಹುಂಡಿಯಾ ಅಂದಿ ಲೈಟ್ ಇಡು ಎಂಚ ಲೈಟ್ ಇಡು ಪುಂಡಿ ಪೊನ್ನುಲ್ನೈ ಪುಂಡಿಡು ಪುಂಡಿಡು ಆನೊಂದು ಮಾತ ಗುಂಡಿಡು ಮಾಡ್ಲಿ ಅಲ್ಲಕ್ಕ ಅಂದಿ ಏ. ಅನೊಂದು ಮಾತ ಗುಂಡಿಡು ಏ. ಇಜ್ಜಿನ ಬತ್ತು ನೇಲು ವರತ್ತ ಓಲು ಕಂಡಿಡು ಎಂಚಿನ ಮರಳು ಬಾತಿರುವುದೇ ಇನಿ ನಮ್ಮ ಸೊಸೈಟಿ ಓಪನಿಂಗ್ ಅತ ಇನಿ ನಿಕ್ ಜವಾಬ್ದಾರಿ ದಾದ ಅಂದ್ ಗೊತ್ತುಂಡ ಎನ್ನ ಜವಾಬ್ದಾರಿ ಹೆಂಗ್ ಗೊತ್ತುಂಡವೆ ದಾದ ಧನ್ಯವಾದ ಎಂಚಿನ ಅವಸ್ಥೆ ಮರಮು ಸ್ವಾಗತನೆ ಕೊಡ್ದಾದಿ ಜಾತಿ ಪಕ್ಕ ಧನ್ಯವಾದ ಕೊಡ್ರೆ ಒಂದು ಲಾಲ್ಮೋಲು ಸ್ವಾಗತ ಹೊಡ್ಡೆ ಸ್ವಾಗತ ಸ್ವಾಗತತೆ ಅಂದದ್ದು. ಅವ್ಯಾನ್ ಕೊರ್ಪೆ ಸ್ವಾಗತ ಬಂಡದಾದ ಅಂದ್ ಗೊತ್ತುಂಡ ದಾನೆ ಗೊತ್ತುಪ್ಪಲ್ಲೆ ದಾದ ಸ್ವಾಗತ ಪಟ್ಟ ಬತ್ತಿನಕ್ಲೇನ್ ಮಾತ ಎತ್ಕೊ ನೋಡು ಬತ್ತಿನಕ್ಲೇನ್ ಮಾತ ಕುದ್ಕಿಗೂ ನೋಡು ತುತ್ಕೆ ನಮ್ಮನ್ಕೊ ನೋಡು ಹ. ಭಾಷೆ ಚಂದ ಮತ್ತ ದಾದ ಬೊಕ? ಎತ್ಕೊ ನೋಡು ಬಂಡ ಬತ್ತಿನಕ್ಲೇನ್ ಮಾತ ಸ್ವಾಗತ ಮಲ್ಪೋಡು ಎದ್ಕೋ ನೋಡು ಹಾ. ಅವಿ ಮಾರೈತೆ ಈ ಗಡಿ ಬಿಟ್ಟು ಮಂಡನೆ ಬಲಿ ಪೂಜೆ ಮಾರೈತೆ ಎಂಚ ಮಂಡನೆ ಬಲಿ ಪೂಜೆ ಇಂದೆ ಮಂಡೆ ಬಲಿ ಪೂಜೆ ಪಂದ್ ಈ ದೂರ ಬಲಿ ಪುಣ್ಯೆ ಏ ಅಂಚ ತೆಂಜ ಗೊತ್ತುಂಡ ಎಂಕೊಂದು ದಾದನ ಪೂಟಿಗೆ ಆಪುಂಡು ಮಾರೈತೆ ಪೋಡಿಗೆ ಪೂಟಿಗೆ ಆಪುಂಡು ಕೈಕರ್ ಮಿನಿ ನಡ್ಕೊಂಡು ಕೈಕರ್ ನಡ್ಕೊಂಡು 90 ಮಿನಿ ಓಡ ಎನ್ನೆ 90 ಬೋರ್ಡು ಒಂಜಿ ಈತ ಜನ ಕುಲ್ದರೆ ಅಕ್ಲೆದ್ರು 90 ಬೋರ್ಡಕೇನೋ ಓ ಜನ ಉಲ್ಲೆ ರಥ ಮೊಗ ಜನ ಇಜ್ಜಂದೆ ಇರೇಗ ಕಂಡದ್ ಪಾರ್ದ ಅಭ್ಯಾಸತ ಈ ಒಂಜಿ ದಾಯಗಿಂಚ ಸೈಪ ಮಾರತ ಅಂಚತ್ತು ಎಂಕ್ ಎಂಸಿ ಮಲ್ಪುನ ಪೋಡಿಗೆ ಆಪುಂಡು ಓ ಇರೇಗಿತ್ತೆ ಎಂಸಿ ಮಲ್ಪನಾಗ ಪೋಡಿಗೆ ಆಪುಂಡತ ಪೋಡಿಗೆ ಆಪುಂಡು ಎಂಸಿ ಪಾಡ್ನಾಗ ಪೋಡಿಗೆ ಆಪುಜಾತ ಅತೇನು ಎಕರ್ದಿಂಚ ತೂವೊಂದುಲ್ಲೆ ಖಾಲಿ ಪರ್ಪುನೆ ತಾನೆ ಬಗ್ಗೆ ಪಾತೆರೊಂದುಲ್ಲ ಈದಲ ಪರ್ಪನ ಎಂಚಿನೆ ಏ. ಎಂಚಿನ ಎಂಚ ಪೊಣ್ಣುಲೇರ್ಲ ಪರ್ಪೆರೆ ಎಂಚ ಪೊಣ್ಣುಲೇರ್ಲ ಪರ್ಪೆರೆ ಪರ್ಪುನೇನ್ ಪಣ್ಣುಲ್ ಫನ್ಪೇರ ಜೋ ದೇವರೇ ಎಂಕ್ ಲಾಕ್ಡೌನ್ ಫೋನ್ ಗೊತ್ತಾತನ ಎಂಕ್ಲೇರ್ ಜಾಸ್ತಿ ಬಾಜಿಯಲ್ಲಿ ನಿಕ್ಲೇಗುಂಟು ಅಯ್ಯೋ ಸೆಜ್ಜನ ಇರೋ ಪುರ ಮರ್ಲು ಪಾತೆ ರುಚಿ ಇದ ಕಾರ್ಯಕ್ರಮ ಶುರು ಮಾಡ್ಬೋದು ನಮ್ಮ ಟೈಮ್ ಇಜ್ಜಿ ಅವು ಅತಿಥಿ ನಕುಲ್ ಬರ ಬೈದೇರತ ಅತಿಥ್ ನಗಲ್ ಪೂರ ಬೈದೇರಾಕ್ಲು ಉಲೈ ಕುಲ್ದರಾಕ್ಲೆ ಪೂರ ವ್ಯವಸ್ಥೆ ಪೂರ ಆತನದ ಆತನ ಎನ್ಯವತನ ಚೂರು ಪೋಡಿಗೆ ಅವನು ಮಾರೈತೆ ನೇ ಈ ಪೋಡಿ ಉಚ್ಚಿ ಇರೇರು ಏರು ಏರು ಅಧ್ಯಕ್ಷಿ ಯಾನೇರು ಕಾರ್ಯದರ್ಶಿ ಉಂದಾದ ಸೊಸೈಟಿ ಚು ಡೈರ ಡುಪ್ಲೆ ಅವ ಪೋಡಿ ಉಚ್ಚಿ ಅವ ಪೋಲೆ ಪೋಲೆ ಶುರುವನ್ಪೆ ಬಯಲಿನಲ್ಚಿನ ಊರ ಪರ ಊರ ಬಿನ್ನೆರೆ ಅಂಚನೆಯನ್ನ ಅಮ್ಮೆರೆ ಪೊಕ್ಕ ಎಂಚಿನೆ ಗ್ಯಾಪ್ ಕೊರೊರ್ಚಿ ಅವ. ಶುರು ಮಾಡ್ಪಲೆ ಪಲ್ಲೆ ಬೇಗ ಅವ ಬೈದಿನಂಚಿನ ಗಣ್ಯರೆ ಇನ್ನು ಅಂಕಲ್ನ ಕೈಸಟ್ಟಿ ಓಪನಿಂಗ್ ಕಾರ್ಯಕ್ರಮ ಕೈಸಟ್ಟಿ ಅತ್ತು ಕುಡುಪು ಕುಡುಪ ಪೊಕ್ಕ ಎಂಚಿನೆ ಕೈಸಟ್ಟಿ ಸೊಸೈಟಿ ಪುರ ಪನೊಂದು ಮ. ಅವ್ ಕೈಸಟ್ಟಿಯಾ ಬೊಕ? ಅವ್ ಸೊಸೈಟಿ ಸೊಸೈಟಿಯಾ ಓ ಒಂದು ಸೋನಾ ಅಂದು ಒಂದು ಸೋನ ಆ. ಬರ್ಪಿ ತಿಂಗೋಲ ಆಟಿ ಮಂಡಗ ದೀಪತ್ತೆ ಸುರು ಮನ್ಪುಲೆ ಆವ. ದೇ ಪೋಡಿ ಉಚ್ಚಿ ಆವ. ದೇ ಯಾನ್ ಪೊನ್ನಾದ ಇದು ಧೈರ್ಯ ಡುಪ್ಪುನಾಗ ಇಲ್ಲ ಧೈರ್ಯ ಡುಪ್ಪೋಡು ಗೊತ್ತಾಡತ್ತೆ ಸರಿ ಇತ್ತೇನೆ ಹೋದುನ್ನ ಇತ್ತದ ಇನ್ನಿತ ಈ ಕಾರ್ಯಕ್ರಮದ ಲೇಸಿಗೆ ಬರ್ಪುನಂಚಿನ ಅತಿಥಿ ಭಾಗವತೇರಾಯನಂಚಿನ ಸತೀಶ್ ಪಟ್ಲ ಮೇರ್ ಬರೊಂದುಲ್ಲೇರು ಯಾರು ಬರ್ಪೇರಾ ఒక ಭಾಗವತರೇರಿಯೇ ಭಾಗವತರೇರು ಅಂದು ಓಲುಂಡು ಭಾಗವತ ಬರತೀನಿ ಅದು ಈ ಬರೆದು ಬರ್ತೀನಿ ಅತಿಥಿ ಒಂದು ಭಾಗವತೆರ ಒಂದು ಅತಿಥಿ ಅಭ್ಯಾಗತೆರು ಮಾರೆ ಒಂದಿತ್ತೆ ಅತಿಥಿ ಅಬ್ಬು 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 ಬಡ ಗೆಬ್ಬುಗ ದಿಪ್ಪೆ ಹ. ಅತಿಥಿ ಅಭ್ಯಾಗತೆರು ಚೂರಿಂಚು ಬಲ್ಲಗೆ ಹ. ಎದುರಾಕ್ಲೆ ಎಂತುಲಾಗೆ ಇತ್ತ ಬನ್ನಿಗೆ ಅತಿಥಿ ಅಭ್ಯಾಗತೆರು ಮೋಲ್ ಬನ್ನಂಚಿನಾಗ್ಲೇ ಇತ್ತ ವೇದಿಕೆ ಬರೊಂದುಲ್ಲೇನು ಇತ್ತ ಬರ್ಪುನ ವ್ಯಕ್ತಿ ಸಾಮಾನ್ಯ ವ್ಯಕ್ತಿ ಎತ್ತು ಮೇರು ರಂಗ ಕಲಾವಿದೆ ರಂಗಭೂಮಿಡ್ ಅವೇತು ಸಾಧನೆ ಮಲ್ತಿನಾರು ಅವೇತು ಬಿರುದುನ್ ಪಡೆಯೊಂದಿನಾರು ರಂಗ ಕೇಸರಿ ರಂಗ ಚಾಣಕ್ಯ ಅಂಚೆನೆ ದಶಮುಖಿ ರಾವಣೇನ ಬೊಕ್ಕೆ ಹೆಚ್ಚಿನೆ ಹ. ಆರಿತ 10 ಮಂಡದಿ ಒಂದು ಬರ್ಪೆರಿಡೆ ಅಂತೆ ದಶಮುಖೆ ಗಜಮುಖೆ ಪರ ಮನೊಂದು ದಾದಿರ್ನ ಎಪ್ಪುಲೇರೆ ಚೂರು ಬಿಲ್ಡಪ್ ಕೊರ್ನಿ ಇರೋದೆ ಪೋಡಿ ಉಚ್ಚಿ ಆವ. ಒಂದು ದಾದ ಒಂದು ಅಧ್ಯಕ್ಷಿ ಹಿರಿಯರು ಸೊಸೈಟಿ ಓ ದೇವರೇ ಮರ್ಲುದ ಸೊಸೈಟಿ ಅಧ್ಯಕ್ಷೆ ಓ ದೇವರ ಒಂದು ಸೊಸೈಟಿ ಇರ ಅಧ್ಯಕ್ಷೆ ಆವ. ಮಂಡೆಡುಪ್ಪಡು ಆವ. ಲೆಪ್ಪುಲೇರೆ ಹ. ಇತ್ತೆ ಮಾತೇರ್ಲ ಕೈ ತಾಟಿದ ಹೊರಟು ಲೆಪ್ಪಡ್ ಬಣ್ಣದ ಯಾನ್ ಮಾತಾಡಲ್ಲ ಭಿನ್ನಾಯ್ತ ಮಾತೊಂದುಲ್ಲೆ ಬಲೆ ಅತಿಥಿಲೆ ಮತ್ತೆ ಮತ್ತೆ ಆರು ಬನ್ನಾಗ ನಾನು ಒಂಚೂರು ಡೀಸೆಂಟ್ ಅದು ಪೋಡು ಮತ್ತೆ ಚೂರಂಚು ಇತ್ತೆ ನಮ್ಮ ವೇದಿಕೆಡೆ ಭಾಸ್ಕರ್ ಬರ್ರವಲ್ಲಿ ಒಕ್ಕಣಿಗಳು ಬರ್ರೆ ಬಂತಾರು ಅಂಚತ್ತು ಇರ್ನ ಪುತ್ತಡ್ದು ಎದುರುಡನತೆ ಭಾಸ್ಕರ್ ಬರ್ರವಲ್ಲಿ ಓ ಉದರ್ದ ಎದುರುಡು ಅಂದೆ. ಓ ಮಾರಿ ಅವು ಎದುರುಡು ಉದರಡು ಬರ್ರೆ ಬಲ್ಲಿಂದತ್ತು ಬುಕ? ಭಾಸ್ಕರ ಸಂಬರವಲ್ಲಿಂದ ಸಂಬರವಲ್ಲಿ ಹಾ. ಬರ್ರವಲ್ಲಿ ಭಾಷೆಜನ್ನ. ತಪ್ಪಾണ് ಸರಿ ಅನವ? ತಪ್ಪಾണ് ಆವ. ಬಲೆ ಸರ್ ಬಲೆ ಸರ್ ಜನಪಂತಿ ಜರ ಓಯ್ಕ ಬಲ ಸರೆ
ಅಂಚತಿ ಇರೇನು ಎತ್ಕೊಂಡಿ ಓ ಅಂಚ ಅಂದ ಬಲೆ ಎಂದು ಕುಲ್ಲೆ ಸರ್ ಕುಲ್ಲೆ ಕುಲ್ಲುಗ ಆ. ಕುಲ್ಲು ನೆಡ್ದು ಮುಂಚೂರು ಎದುರು ಬಲ್ಲ ದಾನಂ. ಎಂಕ ಅವ್ಲಿ ಏನಾನ ಕುಲ್ಲದು ಬೊಂಡ ಬರ ಏರ್ಕೊರ್ನಿ ಅವು ಎಂಗ್ಲ ಜವನಿ ಜವನೇರ ಆ. ಸೈತ್ ಬೋತಿನ ಬೊಂಡ ಅಂದೆ ಅರ್ಜೆಂಟ್ ಕೆತ್ತು ಕೊರ್ಪುನ ಗಡಿ ಬಿಟ್ಟಿಟ್ಟು ಕೊರ್ತಿಂದಾದ ದಾದಾ ದಾದ ಕರ್ಮ ತುರೆ ಎಂಚಿ ಕರ್ಮ ಯಾನು ಒಯ್ಪೆ ಓಲು ನೀರ್ ಬಾರ್ಪುಂಡು ರಡ್ಡು ಬಿತ್ತು ಬೈಡೆ ಬೈದರಿ ಸಾಯ್ತು ಪೋಯ್ನ ಕೂಡ ಆಯ್ತಾ ಕೂಡ ಪನ್ಪಿನ್ನೆ ಸಾರಿ ಸರ್ ಸಾರಿ ಪಂಡದೈಕು ಮುಚ್ಚಲಾಗೆ ಕೂಡ ಎಂಚಿನ ಸರಿ ಹ. ಇರ್ ತಪ್ಪೇನ್ಯಾರ ಬಲ್ಲಿ ಹ. ದಯ ಬಲ್ಲಿ ನಿಂಕ್ಲ ಫಸ್ಟ್ ಬರ್ಸದತಿ ಅನ್ನ. ಅಂಚಾದ ಬೇಜಾರ್ ಮಾಡ್ಕೋಚಿ ಹೌದು. ಪಿರಾಗೊರ್ಲಿ ಮಲ್ಲೆ ಜುಪ್ಪಡ್ ಹೌದಾ ಈಗ ಬಯ್ಯ ಕಜಿಪು ಗಾಪು ಬೇರೆ ಎಂಟಲ್ಲಿ ಸರ್ ಕುಲ್ಲೆ ಸರ್ ಕುಲ್ಲೆ ಹ, ಹೌ, ಇತ್ತ ಹೌ. ಶುರು ಮಾಡ್ಬಿಡಿ ಆತ ಶುರು ಮಾಡ್ಬಿಡಿ ಹೌ, ಹೌ. ಗಡಿಬಿಡಿ ಮಾಡ್ಬೋದು ಶುರು ಮಾಡ್ಬಿಡಿ, ಶುರು ಮಾಡ್ಬಿಡಿ. ಇತ್ತೆ ನಮ್ಮ ವೇದಿಕಡಂಜಿ ಕಲೆ ಬರ್ತದೆ ಓಂಡು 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 ತಾದಿ ಕುಲೆ ಕುಲೆ ಬತ್ತಲು ಬನ್ನಿ ಅತ್ತಿ ಓಕ. ಕಲೆ ಬತ್ತಲು ಬನ್ನಿ ಕಲ್ಲೇನಾ ಅತ್ತ. ಎಬು ಇಂಚಿ ಮೇಲೆ ಈ ರಲೆಂದ ಬತ್ತೋ ನೀನು ಅವ್ ಬನ್ನ ಎಂಕ ಕುಲೆ ಬಂಡ ಬಾರಿ ಪೋಡಿಗೆ ಹ. ಐಕ ಪೋಡಿಗೆ ನನಗೆ ಎಂಕ ದಾದಂಡಲ ಪತ್ತೋ ನೋಡು ಇರಕ್ಕೆ ನಾನು ಬತ್ತೊಂದು ಲೆತ್ತ ಎಂಕ ನೀನಂತೂ ನಾನೇ ಪೋಡಿಗೆ ಆಪುನು ಹೆಚ್ಚಿದೆ ಎಬು ಹ. ಮೂಲೆಂತು ನಲ್ಲ ಪೋಡಿಗೆ ಆಪು ಹೌದು ಸರ್ ಕುಲ್ಲೆ ಕುಲ್ಲೆ ಹೆಚ್ಚ ಪೋಡಿಗೆ ಅಟ್ಟ ಚೌತ ಹೌದೇ ಅವ್ ಎಂಕ ಬೀಪಿಂಡು ಬಿಪಿ ಪೋಟಿ ಹೊಂದಿಜ್ಜಿ ಬಿಪಿ ಪೋಡಿ ಜಮ್ಮ ಬೊಕ? ಪಂಡ ಮಾತ್ರ ಇಲ್ಲಲ್ಲಿ ಬಿಡ್ತು ಬೈದೆ ಆ. ನನ್ನ ರೈಲು ಬೋದನ ತಿಕ್ಕೊಂಡೈತ ಮಾರ್ರಿ ಹೌದು ಸರ್ ಕುಲ್ಲೆ ಸರ್ ಅವು ಇತ್ತೆ ನಮ್ಮ ವೇದಿಕೆಗೆ ಭಾಸ್ಕರ್ ಸಾಮ್ರವಳ್ಳಿ ಬತ್ತೀರಿ ಹ. ಮೇರೆಗೆ ನಯನ ಮೇರೆ ಹೂಗುಚ್ಚ ಕೊಡ್ದು ಸ್ವಾಗತ ವಲ್ಫೇರಲ್ಲಿ ದಾದ ಹೋಗುಚ್ಚೆ ಮೂತಿ ಫ್ಲವರ್ ಫ್ಲವರ್ ಓ ಫ್ಲವರ್ ಮ್ಯೂಸಿಕ್ ಪಾಡಿ ಮ್ಯೂಸಿಕ್ ಮ್ಯೂಸಿಕ್ ಲ್ಯಾಕ್ ಗುಡ್ ಪಾಡ್ ಬಲ್ ಲದೆ ನನ್ನ ದಾದ ಕೊನೆರೆ ಬಂದಿನಿ ಫ್ಲವರ್ ಫ್ಲವರ್ ಬಂಡ ರೋಸುದಿ ಗುಲಾಬಿದಿ ಓ ರೋಸಾ ಆ. ಸಾರಿ ಸರ್ ತಪ್ಪನ್ಸಿದ್ರೆ ಕೊರ್ಲೆ ಮಲ್ಲೆ ಜುಪ್ಪಡ್ ತುರೆಕ್ ಬೆರಕೆ ಹಾಕೊಂಡು ಎಂಚಿನ ಕರ್ಮ ಮಾರೆ ಅಪ್ಪ ಪೇಂಟೆ ತಿರ್ಗುಣ ಊರಿನಪ್ಪ ಅಜ್ಜ ಸರಿ ನನ್ನ ದಾದದಿ ನಾನೈತೆ ಕುಡೊಂಜಿ ಅತಿ ತಿನ್ಲೆಪ್ಪು ಅಜ್ಜ ಅಂದಂದು. ಗೊತ್ತಾದ ಇತ್ತೆ ಹಿಂಗ್ ಮಂಡ್ಯ ಇತ್ತೆ ಯಾನೊಂಜಿ ಕುಡೊಂಜಿ ಪ್ರಮುಖ ಹಂತ ಬರೋದಲ್ಲೇ ನಮ್ಮ ಒಂಜಿ ಕುಡೊಂಜಿ ಅತಿಥಿ ನಮ್ಮ ವೇದಿಕೆ ಬರ್ರಲ್ಲೇರಿ ಹಾಡ್. ಆರೆ ನಮ್ಮ ಊರ್ದ ಪಂಚಾಯತಿದ ಅಧ್ಯಕ್ಷೆ ಮೇರೆ ಮಲ್ತಿನ ಅನೇಕ ರೀತಿಯ ಸಾಧನೆ ಉಂಟು ಅಲ್ಪಲ್ಪ ಡಾಮರೀಕರಣ ಅಲ್ಪಲ್ಪ ಕಾಂಕ್ರೀಟೀಕರಣ ಅಲ್ಪಲ್ಪ ನಾಮಕರಣ ನಾಮಕರಣ ಇಂಜಿ ಬೊಕ? ನವೀಕರಣ ನವೀಕರಣ ಆ, ಅಂಚ ಮೇರೆ ದಯಮಾಡ್ತದ ಈ ಚಾವಡಿಗೆ ಬರಡು ಪಂಡದು ಯಾನ ಭಿನ್ನ ಐತೊಂದುಲ್ಲೆ ಸುನ್ನೋಯ್ತು ಒಂದಲ್ಲಾರ ಸುನ್ನ ಅತ್ಯ ಭಿನ್ನ ಐತೊಂದುಲ್ಲೆ ಬಲೆ ಬಲೆ ಸರ್ ಬಲೆ ಟಟ್ ಟಟ್ ಆ, ಬಲೆ ಬಲೆ ನೋಡಿ ಮದ್ಮೆದವಲ್ಗೆ ಬರ್ತೇನೆ ದಯಗೆ ಸರ್ ಸ್ಯಾಕ್ಸೋಫೋನ್ ಮಾತ ಪಾಡ್ತಾರೆ ನಿಖಿಲ್ ಸರ್ ಅವ್ ಈರ್ ಬರ್ಪುನ ಒಂಜಿ ಚೂರು ಗಾಂಡ್ ಕೌಜಿ ಪಡಂದು ಪಂಡೆನ್ನ ಮೈಸಾಸುರ ಯಾರ್ಪುನ ఆయన దాదాగే ಪಂಡ ಯಾನ್ ಬರ್ಪುನ ಒಂಜಿ ಗಂಡ ಕೌಚಿ ಪಾಡಂದು ಪಲ್ಲೆಕ ಗಾಂಡ್ ಹಿಂದಿದನ ಆತ ತುಳುತ್ತಾನ ತುಳುತೆ ಹಾಯ್ ಮಾರ್ರೆ ಇದೇ ಬರ್ತದೆ ಅದೇ ಅಧ್ಯಕ್ಷರೇ ಈ ವೇದಿಕೆಗೆ ಬರ್ತೀನಿ ನಿಂಗೆ ಬಾರಿ ಖುಷಿ ಅಂಡ್ ಅಂಚಾದ ಪುನಃ ಇರೆಗೆ ಎನ್ನ ಸುರುತ್ತಾದ ಸೋಲ್ ಮೇಲೆ ಕೇಂದ್ರ ನಮಸ್ಕಾರ ತಾನೆ. ಯಾನ್ ಅಧ್ಯಕ್ಷ ಅಂದನು. ಒಂಜಿಟೆ ಬನ್ನ ಖುಷಿ ಅಂಡ್ ಹಾ. ಐಕೆ ನಮಸ್ಕಾರ ಕೊರ್ಪುನಿ ಹಾ. ಐ ನಮಸ್ಕಾರ ಕೊರ್ನಾಗ ಖಾಲಿ ಎದುರುದಾಗ್ಲೇ ಮಾತ್ರ ಬೊಕ್ಕ ಇರೋದಕ್ಲೆ ನಿಕ್ಕು ಎಂಕ ಬಡ್ತಿ ಎಂಕ ಬಡ್ತಿ ಕೊರ್ಕ ಮಾರೆ ಡೊಂಡೆ ಅದ ಅಂಚ ಅಂಚ ಪಂಡಲಕ ಇನ್ನಿ ಸೊಸೈಟಿ ಓಪನ್ ಅನ್ನ ಡೆಕೋರೇಷನ್ ಫ್ರೆಂಚ್ ಆತನ್ ಸರ್ ಡೆಕೋರೇಷನ್ ಫಂಡ್ ಬಾರಿ ಕಾರ್ಯಕ್ರಮ ದಾದ ಇನ್ನಿ ಅವೇನೋ ಬರ್ತಡೆ ವಾ ಬರ್ತಡೇನಾ ಇಲ್ಲ ಬುದ್ಧಿನ ಆತ ಭೂಮಿ ಬಿಡದ್ ಬೈದಿನಿ ದಾದ ಲಾಂಬು ಹ್ಯಾಪಿ ಬರ್ತ್ಡೇ ಯು ಕುಂಟಿ ಎಂಚಿನ ಬರ್ತಡೆ ಇಂಡಿಯನ್ ಕ್ಲಾಸ್ ಸೊಸೈಟಿದ ಓಪನಿಂಗ್ ಅತ್ತೆ ಓಪನಿಂಗ್ ಗೊತ್ತೊಂಡು ಯಾನ್ ಕಾಮಿಡಿ ಅಂತೀನಿ ಅಧ್ಯಕ್ಷತ ಅನ್ನ. ಅಧ್ಯಕ್ಷ ಅಲ್ಲ ಪೂರ್ಣೊಳ್ಳ ಕಾಮಿಡಿ ಅನ್ಪೋಲಿ ಅವಳ ಅನ್ಪೋಲಿ ಅನ್ನ ಇಂಗ್ಲಂಡ್ ಅಂಚ ಆಹಾ. ಭಾರಿಯಾ ಇನ್ನೇ ಎಂದರ್ಥ ಅನ್ನ opening. ಅಂಚಿ ಅಂಚೆ ಮುಂಚೆ ಮುಂಚೆ ಅತ್ತಿ ಆಮ್ಚಿ ಅಂಚಿ ಸೊಸೈಟಿ ಓಪನ್ ಅಂದ ನೆತ್ತ ಅಧ್ಯಕ್ಷರು ಅಧ್ಯಕ್ಷ ಯಾನೆ ಯಾನೆ ಅಧ್ಯಕ್ಷ ಅಧ್ಯಕ್ಷನ ಹಾ. ಸೊಸೈಟಿ ಬೇಗ ಮುರ್ಗುಣ ಅಂತ ಇಂಚಿನಕ್ಕಿ ಕಟ್ಟಂಡು ಈ ಅಧ್ಯಕ್ಷ ಯಾನ್ ಅಧ್ಯಕ್ಷ? ಒಂಜಿ ಟೈಮ್ ಇಂಚೆತ್ತಿ ಎಂಚೆತ್ತಿ? ನಾಯ್ದಲಕ್ಕೆತ್ತಿ ಛೀ. ಒಂಜಿ ಟೈಮ್ ಅಂಚೆತ್ತೆ ಅಂಚ. ಬಾರ್ಲಕ್ಕಂಡು ಅಧ್ಯಕ್ಷ ಏನ ಯಾನ್ ಅಧ್ಯಕ್ಷ ಮುರಾಣಿ ನಿಕ್ಕಿಲ್ಲ ಇನ್ವಿಟೇಷನ್ ಬರ್ತಂತ ನೀವು ನೆಕ್ಕೆನ ಅಂದಂದು ಇದು ಓಪನ್ ಅಂತಾರೆ ಅದ ಅವೇ ಒಂಜಿ ಇಟ್ಟಿಗೆ ಕಾರ್ಡ್ ನಿಕ್ಲತ್ತ ಇಟ್ಟಿಗೆ ಹೆಚ್ಚಿನ ಇಟ್ಟಿಗೆ ಇಟ್ಟಿಗೆ ಕಾರ್ಡ್ ನಿಕ್ಲ ಬತ್ತಿರ ಚೆಕ್ ಅವ್ ಇಟ್ಟಿಗೆ ಎತ್ತು ಅತ್ತ. ಎಟ್ಟಿಗ ಎರ್ಟಿಗ ಎಟ್ಟಿಗೆ ಎಟ್ಟಿಗ ಎರ್ಟಿಗನ ಹಾ. ಯಾ ನೀನು ಒಟ್ಟು ಇಟ್ಟಿಗೆ ಇಂಚಿನ ಇಟ್ಟಿಗೆ ಈ ಅಧ್ಯಕ್ಷತ ಭಾಸ್ಕರ ಡೌಟ್ ಯಾನ್ ಅಲ್ಲ ಬತ್ತಿತ್ತೀನಿ. ಇಲ್ಲ ಬತ್ತಿತ್ತ ಯಾರು ಮಾತಿತ್ತೆ
ನೀ ಕುಜಲ್ ಮಾತಾಡ್ತೀನವೆ ಅಪ್ಪ ಕುಜಲ್ ಕಟ್ ಮಾಡ್ತಿತ್ತೆ ಕಟ್ ಬಂದ್ರೆ ಎಂಟಾಂಡು ಹೌದಾ ಹೇಗೆ ಎಂಕ್ಲ ನಾ ಇಟ್ಟು ಬರ ಹಾಕುದು ಆಕೆರೆ ಎಂಜಿನ ಮರೆ ಉತ್ತಮ ನಾಯಿ ಅವು ತುಚಿದು ಉದ್ದ ಅವು ಪಂಡ ಮೇನ ಕುಜಲ್ ತುಂಡ ಬನ್ನುವ ಮೇನ ಕುಜಲ್ ಎಂಕ್ಲ ಇಲ್ಲದ ನಾಯ್ದ ಕುಜಲ್ಲ ಸೇಮ್ ಮೊದಲ ಅರ್ಜೆಂಟ್ ಇಂದ ಅನ್ನ ಮೆಗ್ಗೆಲ್ಲ ಎಂಚಿನ ಪಾತಿರ್ಲಿ ಸೇಮ ನಾಯಿಗೆ ಗಟ್ಟುಂಟ ಕಾಮಿಡಿ ಮೇನ ಇದೇ ರಂಗಕಲಾ ಇದತ್ತ ರಂಗ ಬಾರಿ ಬಾರಿ ಟ್ಯಾಲೆಂಟ್ ಅವರ ಯಕ್ಷಗಾನ ಅಲ್ಬೋತ ಯಕ್ಷಗಾನ ಅಲ್ಬೋತ ಯಕ್ಷಗಾನ ಪುರ ಅಷ್ಟೇ ದಪ್ಪ ಮತ್ತ ಅಷ್ಟೇ ಕಂಗು ಹೋಗ್ನ ಅವು ಕಾಂಡೆ ಆಟ ಬೈಯದು ಆಡ ಬಾರಿ ಖುಷಿ ಈ ಅಧ್ಯಕ್ಷನೇ ಅಧ್ಯಕ್ಷಿ ಇಂಕ ಅಧ್ಯಕ್ಷ ನಂಬರೇ ಬಿಜು ಎಂಕ್ಲಂದು ನವೀನ್ ಬಂದ ಇನ್ನ ಶಾಲ್ಡಿ ಭಯಂಕರ ಉಪದ್ರವೇನ ಅಂದ ಓ ದೇವ ಟೀಚರ್ ಕೇಂದ್ರ ಪಂಡ ನಂಬೆ ದನೆ ಟೀಚರ್ ಒಂಜಿ ದಿನ ಬೇಡ ಶಾಲೆಡೆ ಕೇಂದ್ರ ಟೀಚರ್ ಭಯಂಕರ ಉಪದ್ರತನಿಗೆ ಅಂದ ಟೀಚರ್ ಬಂದ್ಬಿಟ್ಟು ಎಲ್ಲಿಯಪ್ಪನಾಗೆ ಬಚ್ಚಿ ಈಗ ಮನೆ ಬಂದುಕೊಂಡು ಎಲ್ಲಿಯಪ್ಪನಾಗೆ ಮಾಡಿ ಒಂದು ಶಾಲೆಡೆ ಕ್ವಶನ್ ಕೇಂದ್ರ ಎಂಚ ಸೇಬು ಹಣ್ಣು ಮರದಿಂದ ಕೆಳಗೆ ಬೀಳುತ್ತದೆ ಸಾಬೂನು ಮರದಿಂದ ಕೆಳಗೆ ಬೀಳ್ತದೆ ಕರ್ಮ ಮೇನ ಸಾಬುನತ್ತಿ ಸೇಬು ಹಣ್ಣು ಸೇಪನ್ನ ಸೇಬು ಹಣ್ಣು ಮಾರ್ರೆ ಸಾಬುನಲ್ಲ ಮರ ತಾಪಂದ ವಾನ ಮಣ್ಣು ಮರಲಿ ಸೇಬು ಹಣ್ಣು ಮರದಿಂದ ಕೆಳಗೆ ಬೀಳುತ್ತದೆ ಇದು ಯಾವ ಬಲ ಯಾವ ಬಲ ಮೂಜು ಆಪ್ಷನ್ ಕೊರಿಯರು ಗುರುತ್ವಾಕರ್ಷಣ ಬಲ ಕಾಂತೀಯ ಬಲ ವಿದ್ಯುತ್ ಬಲ ಇನ್ನೇನ್ ಮಾತ ಬುದ್ದು ಇಮ್ಮೆ ಬರತಿಂದ ಪುಲ್ವತ್ತೊಂದು ಇಂಚು ಬಲ ನಿಜ ಅದು ನಿಜವಾದ ಹೆಚ್ಚಿನ ಅಪ್ಪಲ್ ಮಿತ್ರದ ಪೂರ್ಣತ ಓ ಬಲ ಓ ಬಲ ಮಾಬಲ ಓ ಮಾಮಲ ಮಾಬಲತ್ತ ಗುರುತ್ವಾಕರ್ಷಣ ಬಲ ಗೊತ್ತುಂಡ ಇತ್ತೆ ಎಪ್ಪಲು ಮರಡ್ದು ತಿರ್ತುಬುರ್ನಿ ಗುರುತ್ವಾಕರ್ಷಣ ಬಲ್ಲೊಡ್ದ ಅವಾಗಂಡ ಫೆಲಕಾಯಿ ಬೂರ್ನು ಅವ ಪರಂದದ್ದು ಜಾಸ್ತಿ ಅಪ್ಪನ ಕ್ವಶನ್ ಕೇಳಿ ಅಧಿಕಾರಿ ಅದೇ ನಿನ್ನ ಉದರಿಂಜಮ್ಮ ನಿನ್ನ ಆಯ್ನ ಬುಧರುಂಡು ಎಲ್ಲ ಬುದ್ದಾರೆ ನಿನ್ನ ಬುಧರ ನವೀನಿ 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 ನಿನ್ನ ಬುಧರುಂಡು ನಿನ್ನ ಬುಧರ ಎನ್ನ ಬುದನ್ನ ಏನ ಸಪ್ಪಸ್ ಮೊನ್ನ ಬುಧರುಂಡು ನೀವು ವಿಶೇಷ ಉಂಡು ಎಂಚ ಎದುರು ಬನ್ನಕಲ್ಲ ನಾ ಯಾನ್ನ ನಾ ವಿರಾಟ್ ಬನ್ನಕಲ್ಲ ನಾ ಯಾನ್ನ ಇಮೇನ ನವೀನತ ನವೀನ. ಇಮೇನೆಲ್ಲ ವಿಶೇಷ ಉಂಡು ಎಂಚ ಎದುರು ಬನ್ನಕಲ್ಲ ನಾವಿನ್ನ ವಿರಾಟ್ ಬನ್ನಕಲ್ಲ ನಾವಿನ್ನ ಇನ್ನ ಎಂಚ ಭಾಸ್ಕರ್ ಬುಧರು ಎನ್ನ ಭಾಸ್ಕರ ಪಂಡದ ದಾದಂದ್ಯ ಪುದರ್ಕೆ ಎನ್ನ ಭಾಸ್ಕರತೆ ಭಾಸ್ಕರ ನಿನ್ನವ ಎದುರು ಬನ್ನಕಲ್ಲ ಭಾಸ್ಕರ ವಿರಾಟ್ ಬನ್ನಕ ಭಾಸ್ಕರ ಗೊತ್ತಲ್ಲ ಎನ್ನ ಭಾಸ್ಕರ ನೀ ಐಟ್ ಬರ್ಪುಜ ಭಾಸ್ಕರ ಲಾಸ್ಟ್ ಖಾರ ಬರ್ಪುನಿ ಐಟ್ ಖರ ಬರ್ಪಿನ್ ಲಾಸ್ಟ್ ಬೋರ್ಡ್ ಅಪ್ ನಾವು ಸರ್ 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 ಬಾರಿ ಖುಷಿ ಅಂದೆ ಸರ್ ಕುಲ್ಲೆ ಸರ್ ಕುಲ್ಲೆ ಕಾರ್ಯಕ್ರಮ ಬೇಗ ಮುಗಿಪೋಡು ಸರ್ ಬೇಗ ಮುಗ್ಬಿಡ್ತಾಯಿ ಜನ ಮೇಲೆ ನಾನೇ ಬರ ನಾಚೆ ಅನೆ ಬರ್ ನಾಚಿಕೆಟ್ಟಿನ ಇತ್ತೆ ಗೊತ್ತನ ಸೊಸೈಟಿಯ ಅಂದಿ ಇತ್ತೆ ಬತ್ತಿನಂಚಿನ ಕುಡೊಂಜಿ ಬಿನ್ನಾಗ ಹೂಕುಚ್ಚ ಕೊಡ್ದು ಸ್ವಾಗತ ಮಲ್ಪೆರೊಲ್ಲೇರೆ ನಯನ ನಗ್ಲ ಫ್ಲವರ್ ಏನ ಅಂದ್ರೆ ಬೇಗ ಬರ ಅಣ್ಣ ಕುಡಂಜಿ ಸ್ವಾಗತ ಸ್ವಾಗತ ಎಂಕ ಇರೆಗೆ ಸಾಬಸ್ ಎದುರ್ತುರ್ಲೆ ಮತ್ತೊಂದು ಪೋಯಿನ ಅವು ಮೂಲಂಚೆನೆ ನಂಗೆ ಬೋರ್ಡನ್ನ ನಮ್ಮನ್ನಿದ್ದೆ ಒಯ್ತಿತ್ತು ನೋಡಿ ಜಿನ ತಿಕ್ಕುಚಿ ಯಾನೈಕ್ಯತ ರಪ್ಪದೆತ್ತು ಚೀರಾಡ್ ಮಾಡ್ತೀನಿ ಬಾರಿ ಖುಷಿ ಅಂಡೆ ಇತ್ತೆ ರಡ್ಡ ಅತಿಥಿಲ ವೇದಿಕೆಗೆ ಬತ್ತದಾಂಡೆ ಇತ್ತಂಜಿ ಕುಡಂಜಿ ಪ್ರಮುಖ ಹಂತೋಗ್ಯ ನಿನ್ನ ಪ್ರಮುಖರ್ದು ನಿಖಲು ಸೊಸೈಟಿ ದಾದಾನ್ ಪರ್ ಬಾಬಾ ಎಂಚ ಸೊಸೈಟಿ ದಾದಾನ್ ಎಂಕುಲ್ ಬಂಗಾರ ದಿಂಡ ಕಾಸ್ ಕೊರ್ಪ ಬಂಗಾರದಿದ್ದು ಕಾಸ್ ಕೊರ್ಪ ನಿಕ್ಲಿ ಪೂಕುರೆ ಕಾಸು ಇಚ್ಚಿ ಮಾರ್ರೆ ನಾವು ಬಂಗಾರದಿದ್ದ ಕಾಸು ಕೊಡ್ತೇವೆ ಏತೇನು ಒಂದು ಚೂರು ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಸರ್ ಇತ್ತಂಜಿ ಕಾರ್ಯಕ್ರಮದ ಪ್ರಮುಖ ಹಂತ ಅಂತ ಪಣ್ಣಾಗ ಅವು ಶುಭ ಗೀತೆ ಶುಭ ಗೀತೆ ಶುಭ ಗೀತೆ ನೆಡ್ತಿನಿಕ್ಲಿ ಚಿತ್ರದ ಗೀತೆ ಇತ್ತು ಚಿತ್ರಗೀತೆ ರಸಮಂಜರಿ ಮೂಲ ಶುಭ ಗೀತೆ ಅವು ಕಾರ್ಯಕ್ರಮ ಶುರು ಅಂತ ಶುಭ ಗೀತೆ ಏನ ಶುಭ ಗೀತೆ ಈ ಬಲ ಶುಭ ಗೀತೆ ಓ ಕುದ್ಯದಲ್ಲ ಎಟ್ಟಾನ ಶೋಕ್ ಮಾಡ್ಪುದೆ ಶುಭ ಗೀತೆ ಸರಿ ಮಾಡ್ಕೋ ಈರು ಉಂಟಲ್ಲ ಏನಂತೋಳ ಬಾಂಬೆ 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 ತುಂದು ಪೂರ್ಣ ಅಂಚತ್ತ ಸರ್ ಅವೇನು ಶುಭ ಗೀತೆ ಕರ್ಮದನ್ನು ಶುಭ ಗೀತೆ ಪಿಕ್ಚರ್ದ ಪದ್ಯ ಬಾಂಬೆ ಬಾಂಬೆ ಬಂಡಲ್ಲ ಎಂಚಿನ ಬೊಂಬೆ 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 ಗೊಂಬೆ ಎಂಟಿ ಬೊಂಬೆ ತುಂಬೆ ಬನ್ನೊಂದು ನದಿ ಈ ಪ್ರಾರ್ಥನೆ ನೋಡ್ತೀನಿ ಬಲೈ ಹೆಂಗ್ ಗೊತ್ತುಂಡು ಅಧ್ಯಕ್ಷರ ಪಡೆದೆ ಅಧ್ಯಕ್ಷ ಏನ ಜವಾಬ್ದಾರಿ ತುಲ ಎಂಚ ಮಲ್ಪಡು ಬಂದ ಕಲ್ಪ ಕೈ ಮುಗಿ ಕೈ ಮುಗಿಲ್ಲ ಒಂದು ಮಾತಾಡು ಸೊಸೈಟಿ ಕೈ ಮುಗ್ಗಿಡ ಸ್ವಾಮಿ ಮಹಾಗಣಪತಿ ಪನ್ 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 ಶುರು ಮಾಡ್ಕು ಸುರ್ಮನ್ ಶುರು ಮಾಡು ಪ್ರಾರ್ಥನೆ ಬೇಗ ಶುರು ಮಾಡ್ಕು ಲೇಟ್ ಆಗ ಸುರ್ಮಲ್ ಬೇಗ ಆಡು ಸರ್ ಆಂಡ ಪ್ರಾರ್ಥನೆ ಪ್ರಾರ್ಥನೆ ಅಂದ ಆಡ ನಿಮಗೆ ಪ್ರಾರ್ಥನೆ ಮಲ್ತಿನತ್ತು ಬೊಕ್ಕ ಅಯ್ಯೋಲ್ಲ ಪರಕ್ಕೆ ಬಂದಿಲ್ಲ
ಪ್ರಾರ್ಥನೆ ಶಬ್ದ ರೋಚ ಮನಸ್ಸು ಉಲ ಹಿಡಿದು ಯಾನ್ ಎನ್ನಿನ ಒಲ ಕುಟುಂಬದ ದೈವ ಗೊಂಚೆಂಡು ಮಲ್ಲಿಗೆ ಎಣ್ಣಿ ಈಚೆ ಬಾಕಿ ಆವಡ ಹೌದು ಸರ್ ಕುಲ್ಲುಲೆ ಸರ್ ಯಾನು ನಿಜವಾದ 10-12 ವೈದ್ಯ ಪೋಯ್ ಕುಲ್ಲೊಡಿಗೆ ವಾಕುಲ್ ಪನ್ನ ಕುಲ್ಲುಡ ಕುಲ್ಲುದು ಬಾಟ್ಲಿಂದ ಇತ್ತೆ ಶುಭ ಗೀತೆ ಬಾರಿ ಪೊರ್ಲ ಕಂಟೆಡ ಅಂದೆ ಅಂಚನೆ ಕುಡನಿ ನಮ್ಮ ಪ್ರಮುಖ ಅಂತ ಬರಡು ಇನ್ನ ಒಟ್ಟಿಗೆ ಏತು ಪ್ರಮುಖ ಅಂತೊಂಡು ಬಂದು ಯಾಕಾರ್ನಿಂತ ಬಾಯ್ತೆ ಭಾಸ್ಕರ ಪ್ರಮುಖ ಅಂತೊಂದು ಬೋಬುಜಿ ಇತ್ತೆ ಪ್ರಮುಖ ಹಂತದಾದ ಬಂದಾಗ ಅತಿಥಿಗಳಿಂದ ಉದ್ಘಾಟನೆ ಭಾಸ್ಕರ ಗೊತ್ತಾಯ್ತು ಎಂತ? ಅತಿಥಿ ಹೇಳಿದ ಉದ್ಘಾಟನೆಗೆ ಅನ್ನ ಅದನ್ನ ಉದ್ದದ ದೀಪ ಘಟನೆ ಹೇಳ್ತಾನೆ ಘಟನೆ ಎತ್ತಿ ಅವು ಘಟನೆ ಮಾತ್ರ ನೆಟನೆ ಹೇಳ್ಬೋದು ಅಂದೆಂಗ್ಲ ಚೂರು ಡಿಫ್ರೆಂಟ್ ಎಂಚ ಬಾಬಾ ಚೂರು ಡಿಫ್ರೆಂಟ್ ಮುಂಜಿ ಕೊಡಿ ಪತ್ತ ಸಬ್ಬಸ್ ಪದ ಓ ಕಟ್ಬತ್ತೆ ಗೊತ್ತಣ್ಣ ದಾದಾ ದಾಲೆ ಜಿಯಾ ಆ ಸೈಡ್ ಪೋ ನಾನು ಈ ಸೈಡ್ ಹೊರಪೆ ಪತ್ಯನಾ ದಾದೆ ಟೈಟ್ ಹಗ್ಗ ಜಗ್ಗಟ್ಟ ಚೆಕ್ ಅಂಚತ್ತು ಎಂಕುಲೊಂಜಿ ವೆರೈಟಿ ಪಾಡು ಬಂಡ ದಿನೇ ಗೊತ್ತುಂಡಿ ಎಂಚ? ಇತ್ತೆ ಅಲ್ಪ ಕಟ್ ಮಾಡ್ಬಿಡು ನಿಗಲು ಕಟ್ ಮಾಡ್ಬಿಡು ಬರ್ತಾನತೆ ಅಲ್ಪ ಕಟ್ ಮಾಡ್ತದ ಆಯ್ ಬೊಕ್ಕ ಅತ್ತದ ಕಟ್ಟುವಂತ ಮಲೆ ಮಂಡೆ ಸರಿಂಡೆ ಮಲಿ ಈತ ಬೇಗ ಕಟ್ಟಣ್ಣ ನಿನ್ನಂಡೆ ಯಾವತ್ತ ಕಟ್ಟುವಂತೆ ಒಕ್ಕ ಎಂಕಲ್ ಕರ್ಮ ವೈದಿನ ದಾದಾ ದಾದಾ ಕಟ್ಟುವಂತ ತುಲ ಜಾಯಿಂಟ್ ಬರ್ತದೆ ಕುಟುಂಬ ಕಟ್ಟುವಂತ ಯಾ ನಾವು ಸ್ಟೇಟಸ್ ಎಲ್ಲ ಪಾಡ್ದೆ ಹೆಂಗ ಉದ್ಘಾಟನೆ ಯಾನೇ ಪಾಡದು ಒಳ್ಳೆಯ ಭಾಷೆನು ಹೆಚ್ಚಿನತೆ ಬಾ ಸಾರಿ ಸರ್ ಗೊತ್ತಿದೆ ವಾರ ಪತ್ತೊಂದಿತ್ತಾರೆ ಕರ್ಮದ ಐಕೆ ಅನ್ಬತ್ತು ಕಟ್ಟುವಂತೆ ಹೆಚ್ಚಿನ ಕಟ್ಟುವಂತೀನಿ ಇಂಬೆ ಪಾಪ ರಟ್ಟಿನ ಜೈಜೆ ಎಂಕೊಂಜಿ ಕಟ್ಟುವಂತ ತೆಕ್ಕೊಂಡು ಯಾ ನನ್ನ ಇಲ್ಲಲ್ಲಿ ಬೋದಿಂಜಿನ ತುರೇನೇ ಕಟ್ಟು ಮಲ್ಪಡತ್ತೆ ಮಾರ ಭಾಷೆಂಡಪ್ಪ ಮಲ್ಲೆಜಿ ಉಪ್ಪಾಡು ಪತೋನು ತರೆತ ಪುಚ್ಚ ಕಟ್ರೆ ಅನ್ನ ಭಾಷೆ ನೀ ಬದೋನು ಹೌದೇ ಯಾನ್ ತರತ ಕುಜಲ್ ಕಟ್ಟಾರನ ಇಲ್ಲದ ನಾಯಿ ಕಟ್ಟಬಹುದು ಭಾಷೆ ಜನ ಮಾತ ಒಂಜೈನ ತಪ್ಪಣ್ಣ ಸರ್ ಸುರುತ್ತತಿ ನೆರ್ದು ಆಕಲ ಮದ್ಮೇತನ ಮಾರ ಐ ಕಾಣ ಬೋತ್ವಿ ಆತ ಕಡೆ ಯಾನ್ ಪುಕ್ಕ ಬಾರಿ ಶೋ ಕುಡಂಜಿ ಉದ್ಘಾಟನಾ ಕಾರ್ಯಕ್ರಮ ಆಂಡೆ ಓಲು ಕುಡಂಜಿ ಪ್ರಮುಖ ಹಂತಕ್ಕೆ ಬರೋಡನ್ನು ಬಂದಾಗ ಒಂಜಿ ಪ್ರಮುಖ ಅಂತ ಒಂಜಿ ಬುಕ್ ಬುಟ್ ಪಿಚ್ಚ ಮಾರೆ ಪ್ರಮುಖ ಅಂತೋಡು ಕಟ್ಟು ಮಾಲ್ತೀನಿ ಅಲ್ಲೆತ್ತ ಭಾಷೆ ಶುರು ಮುಗಿಪ್ಬೇಕಾ ಅಂಚತ್ ಅತಿಥಿಗಳಿಂದ ಕಿವಿ ಮಾತು ಕೇಶವಣ್ಣ ರಡ್ಡ ಕಿವಿ ಮಾತು ಬೋಡಿರನ ಎನ್ನ ಹಿಡ್ದೆ ಕಿವಿ ಮಾತು ಕಿವಿ ನಿಂದನೆ ಮಾತಾಯಿ ಮಕ್ಕಳ ಮರ್ಲ. ಬೊಕ್ಕ ಧನ್ಯವಾದ ಕಿವಿ ಮಾತು ಎಂಚಾಣ್ ಪೂನುಗು ಬಯ್ಯನೆ ಪಾರ ರಸ್ಸಿಯ ಟಿಕೆಟ್ ತಿಕ್ಕು ನಮ್ಮ ಕಿವಿ ಮಾತು ದಾದಿ ಈ ಪನ್ಯತ ದಾದ ಕಿವಿ ಮಾತು ಕಿವಿಟ್ಟು ಪನ್ಪುಣ್ಯ ಅವು ಅಂಚತ್ತು ಸರಿ ಎದುರು ಬಾತದ್ದು ಜನಕಲ್ಲೇನು ಉದ್ದೇಶಿಸೋದು ಸೊಸೈಟಿದ ಬಗ್ಗೆ ಬಾತೆ ಎಂಡ ಬಾತೆ ಎಂಡ ಓಟು ತನ್ನ ನಾಲ್ ಪ್ರಚಾರ ಎಂಡ ಇನ್ನು ಮಾತಾ ಒಂದು ಬೇಡ ಬನ್ ಅಂಚಂಡ ಭಾಸ್ಕರನ್ನ ರಡ್ಡು ಬಾತೆ ನೋಡಿ ರಟ್ಟು ಬಾತಾಡ ರಡ್ಡು ಬಾತೆ ನಾನು ನಿಕ್ಕೆ ಸಣ್ಣ ಮೇಡ್ತಾರೆ ಭಾಷೆ ತಂದೆ ಮೇಡ ಹತ್ತು ಮಾರ್ರೆ ಅವ್ನು ಎದುರ್ಬೋದು ರಟ್ಟು ಬಾತೇರ ಮಾರ್ಲಿ ಸರಿ, ಬರ್ರಿ, ಎದುರ್ಬೋದು ಅವ್ನು ಬಾತೆ ಎಡ್ಡೆ ಶೋಭ ಬೊಕ್ಕ ಬೊಕ್ಕೊಂಜಿ ಆನಂದ್ ಪನ್ಪುನಿ ಸರೆ ಪನ. ಒಂಜಿ ಜನಕಲ್ನ ಭಯಕ್ಕೆ ಉಂಡು ಅವು ಈ ಪೂ ಐಕ್ ಬೈಕ್ ಯಾನ್ ಬಯಕೆ ಬರೀ ಯಾನ್ ಬರ್ಬೋದು ಭಯಕ್ಕೆ 7 ತಿಂಗಳ ಭಯಕ್ಕೆ ಭಯಕ್ಕೆ ಆಸೆ ಉಂಡಿಗೆ ಆಸೆ ಉಂಡು ಜನಕಲ್ನ ಆಸೆ ಉಂಡು ದಾದನ್ನ ಪನ್ನಗ ಈರೊಂಜಿ ರಂಗಭೂಮಿ ಕಲಾವಿದೈತಿ ಇರೇಡ್ದ ಒಂಜಿ ರಡ್ಡು ಮಿಮಿಕ್ರಿ ಮಲ್ಪ ಅವಳೊಂದು ಸಿ ಅಂದನ್ ಬಾರಿ ಶೋಕದ ಬಾಬಾ ಪನ್ನಡೊಂದ ಇತ್ತೆ ತಿರುಕು ಪಾತಿರ್ಲಿ ಒಂಜಿ ಪ್ರಯತ್ನ ಮಲ್ಪುಗ ನಾಟಕ ಬಾರಿ ಹುಷಾರಲ್ಲ ಅತ್ತಿರೆಗೆ ಗೋಲಿ ಒಂದು ನಿಗುಲು ದಯಬಂಡ ಈ ವಿಷಯ ಬಾರಿ ಖುಷಿ ತೊಂಜೇರೆ ಕಾರ್ಯಕ್ರಮ ಬಾರಿ ಖುಷಿ ನಿಂಗೆ ಲಾಯ್ಕ ನಿಂಗೆ ಬತ್ ಬಾರಿ ಮಾಲ್ಟಾವ ಚಾವ್ ಲೇ ಓ ಯಾನ್ ಏರ್ ನಮ್ಮಡ ಬಾತೇರ್ ಮುಲು ಈ ಶುರು ಆಗ್ತಾಂಡ ನಿಗುಲು ಸುಖ ಕಷ್ಟ ಬಾತೇರ್ ನಾನು ಯಾನ್ ದಯ ಬೈತೀನಿ ಮುಲು ಏನು ಪಂಡ್ರೆಜ್ಜ ಮಾರೆ ಆಗಿ ಬಂದ ಮೈ ಕತ್ತಿಕನ ಖುಷಿ ಆಪುನ ಲಾಗಿದ ಉದ್ವನ್ ನಾನು ಯಾನ್ ಪನ್ಪೆ ಆಡು ನಿಗುಲು ಒಂಜಿ ಪನ್ನಗೆ ಹೆಂಗೆ ಜನಕಲು ಪನ್ನಗೆ ಹೆಂಗೆ ಎಡ್ಡೆ ಹಚ್ಚಿ ಜನಕಲು ಪನ್ನಗೊಂಜಿ ಜನಕ ಮರಲ ಅಂತ ಜನಕಲು ಪನ್ನ ಆಡು ನಿಗುಲು ಒಂಜಿ ಟಿವಿ 9 ರಾತ್ರಿ 10 ಗಂಟೆಗೆ ಒಂಜಿ ಬರ್ಪುಣತ ಕರೆಂಟ್ ಕರೆಂಟ್ ಹತ್ತು ಸರ್ ವಾರೆಂಟ್ ವಾರಂಟ್ ಕೇಂದಿ ಪೆರವು ರಾತ್ರಿ 10 ಗಂಟೆ ಆಂಡು ನೋಡಿ ಸ್ವಾಮಿ ಅಲ್ಲಿ ವಿಸ್ಮಯವೇ ನಡೆದಿತ್ತು ಇದ್ದಕ್ಕಿದ್ದಂತೆ ಅಪರಾಧಿಯ ಸುಳಿವೇವಿರಲಿಲ್ಲ ಪೊಲೀಸರು ಅಪರಾಧಿಗಾಗಿ ಅಲ್ಲಿ ಬಲೆ ಬೀಸಿಟ್ಟಿದರು ಆತ ಬೇರೆ ಯಾರು ಅಲ್ಲ ಆತನೇ ನಟೋರಿಯಸ್ ಕಿಲ್ಲರ್ ಆತ ಮಾಡಿದಂಥ ಕೆಲವು ಸಕ್ರಿಯ ಕೆಲಸಗಳನ್ನು ನೋಡಿದರೆ ನೀವು ಬೆಚ್ಚಿ ಬೀಳುವುದು ಖಂಡಿತ ಆ ನಟೋರಿಯಸ್ ಕಿಲ್ಲರ್ ಬೇರೆ ಯಾರು ಅಲ್ಲ ಆತನೇ ಈತ ಸತ್ಯವಂತ ಮೇಲೆ ಎಡ್ಡ ಕಲೆ ಉಂಡು ಆತ್ವೇಗ ತುಯ್ಯಾರ ಅವಕಲ್ಲ ಎಡ್ಡ ಟ್ಯಾಲೆಂಟ್ ಉಂಡು ಅಂಚ ಅಂಚ ಬೇತೆ ಬೇತೆ ಏರ್ನಲ್ಲ ಬರ್ಪುಂಡ ಬೇತೊಂಜಿ ಶೋಕದ ಬಂಪಿಯ ಆನಿಯರ ಮಲ್ತ ಮಲ್ಪ ಏನು
ಈ ಕಿವಿರ್ತ ಪನ್ಪೆ ನಿಗುಲ ಅಂದಾಜು ಮಲ್ಪಡು ಕರ್ನಾಟಕದ ವ್ಯಕ್ತಿ ದೇಶಗಳ ಪರಿಚಯ ಇತ್ತಿನ ವ್ಯಕ್ತಿ ನಿಖಲು ಏರ್ಪಣ್ಣದ ಜನಗಳು ನಿಖಲು ಬರೋ ಗೊತ್ತು ಮಲ್ ನಿಖುಲಿ ನಿನ್ನ ತಿರಿಯೋ ನೋಡು ನೋಡಿ ಏನೊಂದು ಈ ಬೆಲೆ ಬೆಲೆಯ ಕಾರ್ಯಕ್ರಮ ಇದೆ ಇವತ್ತಿನ ಬಂಡರ್ ಭವನದಲ್ಲಿ ಒಂದು ಈ ಕಾರ್ಯಕ್ರಮ ಒಂದು ನಡೆಯುತ್ತಿದೆ ಭಾರಿ ಒಳ್ಳೆ ಒಂದು ಕಾರ್ಯಕ್ರಮ. ಅಣ್ಣ ಸ್ವಲ್ಪ ಸೌಂಡ್ ಕಟ್ಟಿರ್ಲಿ. ಬೇಡ, ನೀವು ಎಷ್ಟು ಸೌಂಡ್ ಕೊಟ್ರು ಅಷ್ಟೇ. ಯಾಕೆ? ನಾನು ಮಾತನಾಡುದೇ ಮೆಲ್ಲ. ಅಂದಾಗೆ ನೀವು ಮಾತನಾಡುದು ಯಾರು? ದೇವೇಗೌಡರು. ಬೊಕ್ಕೊಂಜಿ ನಿಖಲೇಂದು ಗೊತ್ತಿ ಬಂದು ಚಿರಪರಿಚಿತ ನಮ್ಮ ತುಳು ಮಾಣಿಕ್ಯ ಪನ್ನೊಲ್ಯಾರಿ ನಾರು ತುಳುಟ್ಟೆ ಪಾತೇರ್ನು ಏರು ಗೊತ್ತಿಜ ನವೀನೇರು ತುಳುಟು ಆರು ತುಳುಟು ಪಾತೇರ್ನು ಮಂಡ ಮಾತೇರಿಗೆ ಬಾರಿ ಖುಷಿ ಬಾರಿ ಬಾರಿ ಬೊರ್ಲು ಇಡೀ ನಮ್ಮ ವಿಶ್ವ ಆರನ್ನು ಕೊಂಡಾಡ್ದನು ಬಾರಿ ಖುಷಿ. ಅರ್ನ ಅರ್ನ ನೆನ್ ಏರ್ಲ ಇತ್ತು ಮಲ್ತಿಜೇರಿ ಹೆಚ್ಚಿನ ಅಂಶ ಹೆಜ್ಜಿ ಹೆಜ್ಜಿ ತುಲೆ ನವೀನೇರು ಅವು ಎಲ್ಲಿ ಪುನಗ ಎಲ್ಲಪ್ಪೇರ್ ನವೀನೇರ್ ಅತ್ತ ಪ್ರವೀಣೇರ್ ಲಂಚೇನೆ ಬಿಲಿಪು ಅಂದ ಅಂಜನ ಪ್ರವೀಣೇರ್ನಲ್ಲಿ ಹೆಂಗ ಕಾಪುನು ಇರ್ನ ಮಿಮಿಕ್ರಿ ಬಾರಿ ಶೋಕಾಂಡೆ ಬಾರಿ ಶೋಕಾಂಡೆ ಇತೆಂಜ ಗೊತ್ತುಂಡೆ ಇರ್ನ ರಡ್ಡ್ ಪಾತೆರ ರಡ್ಡ್ ಪಾತೆರ ಹಾಡು ಕುಲ್ಲೆ ಸರ್ ಇನ್ನೊಂದು ಎಡ್ಡೆ ಕಾರ್ಯಕ್ರಮಡಲ್ಲ ನಮ್ಮ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಇನಿ ಮೊಂಗಲ ಮುಂಚಿ ಸೊಸೈಟಿ ಮುಂಚಿ ಸಾರಿ ಅಂಚಿ ಅಂಚಿ ಚೂರು ಹಂಚಿಂಚ ಮುಂಚಿ ಬನ್ ಪಂದ ಕಾಯಿ ಮಿಂಚಿ ಬನ್ ಆಡು ಮೊಗಲಂಜಿ ಅಂಚಿ ಅವು ಎಡ್ಡೆ ಆಡು ಇನಿ ನಮ್ಮ ಐಡಿಯಲ್ ಚಿಕನ್ ಸೆಂಟರ್ ತಿರ್ಗಲೆ ಸರ್ ತಿರ್ಗಲೆ ತಿರ್ಗಾಡ ಸೆಂಟರ್ ಚಿಕನ್ ಐಡಿಯಲ್ ಅವೇನ್ ತಿರ್ಗ ಅರ್ಥ ಬನ್ನಿ ನೋಟಿಸ್ ತಿರ್ಗ ಸಾರಿ ಸಾರಿ ರಾಮರಾಜ್ ಒಳ ಉಡುಪು ಮತ್ತು ಬನಿಯನ್ಗಳು ಓ ಮೂಲ ಉಲ್ಲಾಯಿಂಡು ಸಾರಿ ಆಡು ಬಾರಿ ಖುಷಿ ಅನ್ನಂಗೆ ಬಾರಿ ಕಾರ್ಯಕ್ರಮ ಜನವೇದರ್ ಇನಿ ಅಂಚಿ ಸೊಸೈಟಿ ಪಂಡ ಆತು ಸುಲಭ ಒಂಜಿ ಸೊಸೈಟಿ ಮಲ್ಪುನ ಬಾರಿ ಕಷ್ಟದ ವಿಷಯ ಕಾರ್ಯಕ್ರಮ ಬಾರಿ ಖುಷಿ ಅನ್ನಂಗೆ ಇನಿ ಉದ್ಘಾಟನೆ ಮಲ್ದಾರೆ ಬಾರಿ ಖುಷಿ ಅನ್ ಇನಿ ನಮ್ಮ ಕಾರ್ಯಕ್ರಮ ಹಿತ್ತೆ ಎಂಕು 2 ಜನ ಮಾತ್ರ ತೋಜೊಂದಲ್ಲ ಈ ಕಾರ್ಯಕ್ರಮ ನನಲ ಆತು ಬರೋಡಿತ್ತಂದು ನಮ್ಮ ನಮ್ಮೊಂಜಿ ಅಕ್ಕ ಬರೋಡಿತ್ತಂದು ಆರು ಬೇತೊಂಜಿ ಕಾರ್ಯಕ್ರಮ ಆರು ಪೂಣೆಗೆ ಬರಿಯರ ಪೂಜಿ ಪಂಡದಾರು ಗೋವಾ ಪೋತೀರು ಅವು ಶ್ರೀಮತಿ ಧೂಮಾವತಿ ಧೂಮಾವತಿ ಅತ್ತಿ ಹೇಮಾವತಿ ಹೇಮಾವತಿಯ ನಿಗಲೆ ಸನ್ಯ ಸರಿ ಬರ್ಯಾರೆ ಹೇದು ಏದು ಹೇದು ಏದು ನಾನು ಎಂಚ ಓದು ನುಂದವಡೆ ಹೇದು ಬರುತ್ತೀಯಾ ನಾವು ಹೇಮಾವತಿ ಮೇರು ಬರೋಡಿತ್ತಂಡ್ರಿ ಆರು ಈ ಕಾರ್ಯಕ್ರಮ ಬರಿಯರ ಬಂದೆ ನಂಗೆ ಅನುಪಸ್ಥಿತಿ ನಮ್ಮ ಕಾರ್ಯಕ್ರಮ ಮುಂದುವರ್ಸೋದಲ್ಲ ಹಾಡು ಇನಿ ಕಾರ್ಯಕ್ರಮ ಬಾರಿ ಒಂಜಿ ಶೋಕ ಇನಿ ಸೊಸೈಟಿ ನಿಗುಲು ಬಂಗಾರಿತನ ಕಂತದಿಲ್ಲ ಅತಂದ ನಿಗುಲು ಸಾಲ ದೆಪ್ಪುಂಡಾಳು ದೆಪ್ಪಲಿ ಬಾರಿ ಖುಷಿ ದೇಶರ ಎಂಜಿನಿ ಹೆಂಗಿನಿ ಕಾರ್ಯಕ್ರಮ ಒಕ್ಕಲಾತು ಖುಷಿ ಆತಂದ ಎಂದ್ ಬನ್ನಗ ಹೆಂಗೊಂಜಿ ತುರೆಲ್ಲ ಫ್ಲವರ್ಲ ತೆಗೆತೇನೆ ಅಂಚಾದ ಈ ಕಾರ್ಯಕ್ರಮ ನೇಪಾಳ ಮರಿಪುಜಿ ಪಂಡದಿಯನ್ನ ರಡ್ಡು ಪಾತೆರಗು ಮುಕ್ತಾಯಲದ ಚುಕ್ಕಿ ದೀಪೆ ಚುಕ್ಕಿ ವರ್ಚಿ ಒಂಜಿ ಮಲ್ಲ ಲಾಡುದಿಲ್ಲ ಹೆಚ್ಚಿನ ಊರ ಹೇಳಿ ತಿನ್ರ ಆವಡ ಬಾರಿ ಖುಷಾನ್ ಆಡು ಸೊಲ್ಮೇಲ್ ಕನ್ನ ಪೊರ್ಲ ಕಂಠದ ಕಂಠ ಸಿರಿಟ್ ಕಂಠ ಸಿರಿ ಪದ್ಯವನ್ನೇ ಸಿರಿ ಕಂಠೋಡು ಈ ಸೊಸೈಟಿ ಬಗ್ಗೆ ನಮಕ್ ಮಾರ್ಗದರ್ಶನ ಕೊಡು ನಂಚಿನ ಭಾಸ್ಕರ್ ಅಣ್ಣಗೆ ಧನ್ಯವಾದ ಅಂಚನೆ ಇತ್ತೆ ಧನ್ಯವಾದ ಸಮರ್ಪಣೆ ಮುಗ್ಗಿನ ಚೂರಿಪ್ಪನ್ ಕಡೆ ಧನ್ಯವಾದ ಯಾಕಡೆ ಪ್ರಾರ್ಥನೆ ನೀ ನಾಚಿಗೆಟ್ಟ ಪೂರಣಿಕೋರ್ನಾವು ಧನ್ಯವಾದ ಈ ಮಲ್ಪನ ಬರ್ಸಿ ಆ ಮಲ್ಪೆ ಅವು ಮತ ಬರ್ಸಿ ನಿಕ್ಕಿ ಪ್ರಾರ್ಥನೆ ಮಾಡ್ತಾನ ನಿಖಿಲ್ನ ದಾದ ಚೊರೆ ದಾದ ಅದು ಧನ್ಯವಾದ ಸರ್ ಲೋಟ್ರ ತುಲ ನಿಖಿಲ ಒಂಜಿ ಪಾತೆರ ಬನ್ಪೆ ನಿಖಿಲು ಧನ್ಯವಾದ ಯಾನ್ ಮಲ್ಪೆ ಧನ್ಯವಾದ ಯಾನ್ ಮಲ್ಪೆ ಚೊರೆ ಮಲ್ತೋನರತ್ತ ಒಂಜಿ ಸೊಸೈಟಿ ಪಂಡದ ಐನ ದಾದ ಉದ್ದೇಶೋಡು ನಿಖಿಲು ಮಲ್ತೊಂದುಲ್ಲಾರ ಪಂಪನ ಯೋಚನೆ ಎಂಚ ಜಪ್ಪುವರ ಅಂಚನೆ ಒಂಜಿ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ಪನಾಗ ಆತ ನೆಟ ಐನು ವ್ಯವಸ್ಥೆ ಬದಿ ಮಲ್ಪನಾಗ ಅವೇನ ಐನು ಒಂಜಿ ನಿಷ್ಠೆಡು ಮಲ್ಪಡು ಶಿಸ್ತುಬದ್ಧವಾದ ಮಲ್ಪಡು ಒಂಜಿ ಸಂಘ ಸಂಸ್ಥೆಯಲ್ಲಿ ಎತೋ ಕಾರ್ಯಕ್ರಮ ಮಲ್ಪಿರ ಇಲ್ಲ ತೂವಲ್ಲೇ ನಿಕುಲು ಎತೋ ಜನ ಈ ಸಮಾಜೋಡು ಸಂಘ ಸಂಸ್ಥೆ ಕಟ್ಟದವು ಈ ಬಡವರಿಗೆ ಎತೋ ಜನಕ್ಕೆ ಅಲ್ಪ ಬಡವರ ಕಣ್ಣೊರೆಸುನ ಬೇಲೆ ಮಲ್ತೊಂದಲ್ಲಿ ರವು ನೆನಪುದಿಲ್ಲ ಎತೋ ಜನ ಇನಿ ಎಲ್ಲೋ ಸಂಘ ಸಂಸ್ಥೆಯಲ್ಲಿ ತೂದಿಪ್ಪೆರೆ ರವು ಇನಿ ಪರ ಊರದ ಜನಕುಲು ಇನಿ ಹಳ್ಳಿಡಿತ್ತಿನಕ್ಲಿಗೆ ಎತೋ ಜನಕ್ಕೆ ಹೆಲ್ಪ್ ಮಲ್ತೊಂದುಲ್ಲಿರ ದಯೇ ಆ ಸಂಘ ಸಂಸ್ಥೆ ಬಡವರಿನ ಕಣ್ಣೊರೆಸಿನ ಬೇಲೆ ಮಲ್ತೊಂದುಲ್ಲೇರು ಪಂಡದು ದೂರೋಡದಲ್ಲಿ ಎಂಕಲ್ನಲ್ಲ ಒಂಜಿ ಸಾಕಾರ ಉಂಡು ಮಲ್ತೊಂದುಲ್ಲೇರು ಬಡವಿ ಭವತಿ ಭಿಕ್ಷಾಂದೇವಿ ಪಂಡ ಬಡವರಿಗೆ ಇನಿ ಕಾಸು ಒಟ್ಟು ಮಲ್ತದ ಕೊರ್ಪಿನ ಅನಾರೋಗ್ಯರೆಗಾತು ಅತ್ತನ ಅಲ್ಪ ಏರೆಗೆ ಅಗ್ಲೆ ತೊಂದರೆ ಅಕ್ಲಿ ಕೊರ್ಪಿನ ಬೇಲೆ ಮಲ್ತೊಂದುಲ್ಲೇರು ಅವು ನೆನಪುದಿಲ್ಲ
ಅಕುಲು ಬುರ ಕಾರ್ಯಕ್ರಮ ಎಂಚ ನಿರೂಪಣೆ ಮಲ್ತಂದ್ರೆ ಒಂಚ ವ್ಯವಸ್ಥಿತ ಮಲ್ತೊಂದುಲ್ಲೇರಿಂದ ಯೋಚನೆ ಮಲ್ಪೊಡು ನಿಕುಲು ಸಂಘ ಪಂಡ ಐತ ಉದ್ದೇಶವನ್ನು ಫಸ್ಟ್ಗೆ ತೆರಿಯೋಲ್ನೆ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತು ಪೂರುಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿ ಪಾಲೆ ಪಾಪ ಬಲೆ ತಲಿ ಪಾಲೆ ಮೊದಲೇ ರೋಹನ್ ಕಾರ್ಪೊರೇಷನ್ ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂಥದ ಎಸಲು ಪತ್ಯದ ಮೂಜಿನ ಸುತ್ತದ ಈ ಪುಣ್ಯದ ಸುರುತ್ತ ಒಂಜಿ ಪ್ರದರ್ಶನ ತುಯ್ಯರ್ ನಿಕುಲು ಖುಷಿ ಆನಂದನ ಕೈತಟ್ಟಿ ಕೊರೋಲಿ ತೀರ್ಪುಗೆ ಎನ್ನಂಚಿತ್ತಿನ ಪೊರ್ತು ಸುರುಕಾದ ಒಂಜಿ ವಿಷಯ ಪಂಡಿತ ತೀರ್ಪುಗೆನವೆ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ನಮ್ಮ ಇನಿ ಒಂಜಿ ಎಡ್ಡೆ ಒಂಜಿ ಇಲ್ಲು ಗೊಂಚಿಲು ಓಲ್ತಿಕ್ಕೊಂಡು ಪಂಪಿನ ಕೊಂಚ ಉತ್ತರಾದ ನಮ್ಮ ದುಂಬದ ಕಡೆ ಬೈದಿನಕುಲು ಆ ಒಂಜಿ ಕ್ಷೇತ್ರ ಕ್ರಾಂತಿನ ಮಲ್ದಿನಕುಲು 10,000 ಒಂಜಿ ಫ್ಲಾಟ್ ದತ್ತು ನಿಲ್ಪನ್ ತೋಜ ಅದು ಕೊಡ್ತಿನಕುಲು ರೋಹನ್ ಕಾರ್ಪೊರೇಷನ್ ಇತ್ತಕಲ್ಲ ಹೊಸ ಒಂಜಿ ಯೋಜನೆ ರೋಹನ್ ಸಿಟಿ ಕದ್ರಿದ ಒಂಜಿ ಎಡ್ಡೆ ಜಾಗಡ್ ಅಲ್ಪೊಂಡು ಬಿಜೈಡ್ ಒಂಜಿ ರೋಹನ್ ಸಿಟಿ ಉಂಡು ಎಡ್ಡೆ ಬಿಲೆಟ್ ಆ ಒಂಜಿ ಫ್ಲಾಟ್ ತಿಕ್ಕೊಂಡು ಐತ ಒಟ್ಟಿಗೆ ಇನಿ ಮೂಲು ಪೂನೋಡು ಬೈದಿನ ಚಿತ್ತಿನ ಮಾತ ಕಲಾಭಿಮಾನಿಗಳಿಗೆ ಒಂಜಿ ವಿಶೇಷವನ್ನು ಉಡಿಗೆರ ಕೊರೊಂದಲ್ಲೇರು ಒಂಜಿ ಮೊಬೈಲ್ ಉಂಡು ಎರೆಗ ಮೊಬೈಲ್ ಆ ರಡ್ಡು ಜನಕ್ಕೆ ಮೊಬೈಲ್ ಕೊರೊಂದುಲ್ಲೇರು ಒಂಜಿ ಚೀಟಿ ಕೊರ್ಪೇರ ನಿಕಲ್ನ ಒಂಜಿ ಚೀಟಿ ನಿಕಲ ಪುದರ್ ಬತ್ತನಿಂದ ಅಂಡ ರಡ್ಡು ಜನಕ್ಕೆ ಆ ರೋಹನ್ ಕಾರ್ಪೊರೇಷನ್ ದಕ್ಕಲು ಕೊರ್ಪಿನ ಚಿತ್ತಿನ ಎಡ್ಡೆ ಒಂಜಿ ಮೊಬೈಲ್ ತಿಕ್ಕೊಂಡು ಐಕ್ ಅಕಲಿಗೆ ಸೊಲ್ಮೇನ್ ಪನೊಂದು ತೀರ್ಪಕ್ಕೆ ನಡೆದು ನಿಕಲ ಒಂಜಿ ಪುದರ್ ಪನೊಲ್ಲೆ ಸುರೇಶ್ ವರ್ಣಂತ್ ನಯನ ಸಾಲ್ಯಾನ್ ರಾಜೇಶ್ ಕೊಯ್ಲ ಸಂದೀಪಾಚಾರ್ಯ ಸುರುಕಾದೆ ತೀರ್ಪಕ್ಕೇನುವೆ ಬಿನ್ನೆರೆನು ದೇವರ್ಲೆಕ್ಕ ತೂಪಿನಕುಲು ನಮ್ಮ ಅಂಚಾತ್ರ ಬಿನ್ನೆರೆಗೂ ಸುರುಮಾನದಿಗೆ ಸಂತೋಷ ನಡೆದು ಕೆನೊಂದಲೆ ಇರಿಗೆಂಚಾಡು ತೀರ್ಪುದ ಈ ಜಾಗಡ್ ಸುರುಟು ಇನಿ ಗುರ್ಮೆ ಸುರೇಶನ್ನೇ ಕೊಲ್ಲೊಡುತ್ತೆ ನವಿನನ್ನ ಯಾನ್ ಎನ್ನ ಗುರುವಾರ ಯಾನ್ ಅರೇನು ಸುರುಟು ನೆನಪು ಮಲ್ತೊಂದು ಸ್ಟಾರ್ಟ್ ಆಯ್ನಂಚಿನ ಈ ಒಂಜಿ ಕಾರ್ಯಕ್ರಮ ದೇವದಾಸ್ ಕಾಪಿ ಗಿಡ ಒಂದು ನೆನಪು ಕಾಪಿ ಕಾರ್ಡ್ ಲೆಕ್ಕರೆ ಯಾರು ಪಾತಿರು ಜೂನಿಯರ್ ಕಾಪಿ ಕಾರ್ಡ್ ಉಂಡರೆ ಒಕ್ಕ ಅಕ್ಕೆನ ಪರ್ಫಾರ್ಮೆನ್ಸ್ಲ ಬಾರಿ ಎಕ್ಸಲೆಂಟ್ ಉಂಡು ಎಡ್ಡೆ ಸ್ಟಡಿ ಮಲ್ದಾರು ಅಂಚನೆ ಕುಡೋರಿ ಮುಖ್ಯ ನಿಗಲ್ನ ಅತಿಥಿ ಯಾರ್ಲ ಬಾರಿ ಲಾಯಕಡ್ ಕಡೆಗೆ ಸಂದೇಶನ ಕೊರಿಯರು ಅಂಚೆ ನಿರೂಪಕರೈನ ಅನ್ನನಲ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಓವರಾಲ್ ಬಾರಿ ಖುಷಿಯನ್ನು ಬಾರಿ ಲಾಯಕ್ ಮಾಡ್ತಾರೆ ಸಲ್ಮೇಲು ಮತ್ತು ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ವೈಷ್ಣವಿ ಎಸ್ ಸರ್ ಒಂಜಿ ವರ್ಷ ಬಕ್ಕ ತೂಪಿ ನಾನು ನಿಕ್ತೇನೆ ಒಂದು ನಿಕ್ಲ್ನ ಸ್ಕ್ರಿಪ್ಟ್ ಭಾರಿ ಶೋಕ ಆತನು ನಿಕ್ಲ್ನ ಈ ರೈಬಿಂಗ್ ವರ್ಡ್ಸ್ ಇಡ್ ಬರಿಯರ ಬಲ್ಲಿ ಸಾಂಬ್ರ ಬಲ್ಲಿ ಅಂಚಿ ಮುಂಚಿ ಇಂಚಿನ ಪೂರ ಎಡ್ಡೆ ಆತನು ಫ್ರಮ್ ದ ಬಿಗಿನಿಂಗ್ ಇಟ್ ವಾಸ್ ಗುಡ್ ಆ್ಯಂಡ್ ಅಲ್ಲ ರಾಜೇಶ್ನ ಎಂಟ್ರಿ ಬೊಕ್ಕಲ ಅಶೋಕ್ ಆಡ್ ಬೊಕ್ಕಲ ಟೇಕ್ ಆಫ್ ಆಡ್ ಸ್ಕ್ರಿಪ್ಟ್ ಸಂದೀಪ್ ನಾನೇ ಎಡ್ಡೆ ಆತಂಡೆ ಸ್ಕ್ರಿಪ್ಟ್ ವಾಸ್ ಗುಡ್ ಪರ್ಫಾರ್ಮೆನ್ಸ್ ವಾಸ್ ಗುಡ್ ಓವರ್ ಆಲ್ ವೆರಿ ಗುಡ್ ರಾಜೇಶ್ ಸಂದೀಪ್ ಸುರೇಶ್ ನಾಯನ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ನಂಗೆ ಮರ್ಗಿಲ್ದ ಸಹಕಾರ ಸುಮಾರು ಜಂತಂಡು ವಿಶೇಷವಾದ ಅಮೃತ ನೋನಿ ಅಂಚನೆ ನಿಪಾನ್ ಪೈಂಟ್ ಸಿಟಾಡೆಲ್ ಡೆವಲಪರ್ಸ್ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೇಲು ಪನೊಂದು ಇತ್ತೆ ತೀರ್ಪು ಕೇಳಲೆ ಕಂಡು ಅಭಿನವ್ ತುಯ್ಲೆ ಕಂಡು ಅಭಿನ ಮಲ್ದಿನ ಒಂಜಿ ಕೂಟದ ಕಲೆಗೆ ಇನಾಮು ಸುರತ ಇನಾಮ್ ತಿಕ್ಕೊಂಡು ಈ ಸುತ್ತುಡ ಅಂಡ ಪ್ರತಿಯೊಂಜಿ ಕೂಟದ ಕಲೆಗ್ಲ 35,000 ರೂಪಾಯಿ ನಕಲು ಕೊರೊಂದಿಲ್ಲ ಕಲಾವಿದರಿಗೆ ಒಂಜಿ ಬೇರೆ ಬೊಟ್ಟು ನಂಚಿತ್ತಿನ ಉಮೇದು ಕೊಟ್ಟು ನಂಚಿತ್ತಿನ ಪ್ರಯತ್ನ ಐಕ್ ಎಂಕಲೆಗೆ ಸಹಕಾರ ಮಲ್ದಿನಕುಲು ಕೆಲವು ಜನರು ವಿಶೇಷವಾದ ಪಿಂಪ್ರಿ ಚಿಂಚುವಾಡದ ಕರಿನ ಸರಿತದ ಗುರುಕಾರ್ಯಾದಿತ್ಯ ನಂಚಿತ್ತಿನ ಸಪ್ತಗಿರಿ ಹೋಟೆಲ್ ನೆತ್ತ ಗುರುಕಾರ್ಲ ನಂಚಿತ್ತಿನ ವಿಜಯ್ ಶೆಟ್ರೆ ವೇದಿಕೆ ಬತ್ತದ ಒಂಜಿ ಚೆಕ್ಕನ್ನು ಕೊರಡು ಬಂದು ಕೇಳೋದಲ್ಲ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತು ಪೂರುಲೆ DVG ಪನ್ಪೇರು ಪ್ರಪಂಚಗೂ ಪೊರ್ಲು ಕೊರ್ಪಿನಕುಲ್ ಕಲಾವಿದರಿಂದಂಡ ಆ ಕಲೆನು ಬುಲೆಪಾನ ಕಲಾ ಪೋಷಕರ್ಲ ಆತೆ ಮುಖ್ಯವಾದ ಕಾರಣ ಪೇರಿಗೆ ಈ ಕಲಾ ಪೋಷಕರಿಗೆ ಕಲಾವಿದರಿಗೆ ನಿಕಲೆ ಮಾತೆರಗಳ ಒಂಜೇ ಪಾತೆರೋಡು ಸೊಲ್ಮೇಲೆ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತು ಪೂರುಲೆ ಬಲೆ ತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿ ಪಾಲೆ ಬಲೆ ತಲಿ ಪಾಲೆ
ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸಿಗೆ ಬಲದಿಂಜಾದೇರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಸಿಟಾಡೆಲ್ ಡೆವಲಪರ್ಸ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿ ಪಾಲೆ ತೆಲ್ತು ತೆಲ್ತು ಬೋರುಲೆ